ಅದು ಅವೇ ಬೆರಿತ ಒಂಜಿ ಒಂದು ಪ್ರಾಬ್ಲಮ್ ಒಂತ ಎಮೋಷನಲ್ ವಿಷಯ ಅಮ್ಮ ತೀರ್ಪೋಯಿನ ದಾದ ಆಯ್ನರಿಗೆ ಸೊ ಅಂಚದು ಯಾನು ಬಾಕಿ ತಕ್ಲಿಕ್ ಪನ್ಪಿಂದಾದ ಬಂದ ಮಾತಕ್ಲಿಲ್ಲ ಇದು ಯಾನು ಮಸ್ತ್ ಸ್ಟೇಜ್ ಬಂಡ ಒಂದೇ ಪಾತ್ರ ಬಂತೀನಿ ನಮ್ಮ ನಮ್ಮ ಸ್ಟ್ರಗಲ್ ನಮ್ಮ ಗೋಲು ನಮ್ಮ ಒಂದು ಪಣ್ಣ ಏರ್ಲ ಇದೆ ಯಾನ್ ಆರ್ಟಿಸ್ಟ್ ಬಾಕಿ ತಪ್ಪಿಲ್ಲ ಎಂಕಲ್ ಗೋಲ್ ಯಾನ್ ಅವು ಮನ್ಪುಡಿ ಇಲ್ಲು ಕಟ್ಟುಡು ಅವು ಕಟ್ಟುಡು ಮನ್ಪೋಡು ಯಾನ್ ಮಲ್ಲ ಜನ ಆಡು ಅಂಚ ಒಂದು ಪೋಂದುಪ್ಪು ಹಾರ್ಡ್ ವರ್ಕ್ ಮಂತು ಮನ್ಪನಾಗ ಪೇರೆಂಟ್ಸ್ ಇಂಪ್ರೂವ್ಸ್ ಪಂಡ ಅವು ಸಕ್ಸಸ್ ಆಪರ್ ನಿಕ್ಲು ಒಂಜಿ ಕಾಡ್ ರೀಚ್ ಆಪ್ ಕನಿಕಲಿಗೆ ಸೆಲೆಬ್ರೇಟ್ ಮಾಡ್ತಾ ಹಾಕ್ಲಿ ಉಪ್ಪು ಸೊ ಅವೇನಾಂಡು ಅರೆಗ್ ರಿಟೈರ್ಮೆಂಟ್ ಆರೆಗ್ ಆನಗೆ ಎನ್ನ ದಿಯ ರಿಲೀಸ್ ಆದ್ ಎನ್ನ ಪಂಡ ಸಕ್ಸಸ್ ಆಯ್ಬಿಟ್ಟಿದ್ರೆ ಮಲ ತಿಕ್ಕು ಜೊತೆ ತಿಕ್ಕೋರೆ ಶುರುವಾಂಡ್ ಒಂಜಿ ಪಂಡ ಒಂಜಿ ಹ್ಯಾಪಿ ಟೈಮ್ ಒಂದೊಂಜಿ ಮಲ್ಲ ಎಂಕವು ಇತ್ತಲ ಎನ್ನುಡು ಎಂಚಿನ ಕಂಚ ಆಂಡ್ ಬೊಂಬಾಟ್ ಸಿನಿಮಾ ರೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನ್ನು ವಿಶೇಷವಾದ ನಮ್ಮ ಸಂದರ್ಶನಡು ಫಾರ್ ದಿ ಫಸ್ಟ್ ಟೈಮ್ ಬಂದು ಬನ್ನಲ್ಲಿ ಬೊಂಬಾಟ್ ಸಿನಿಮಾಡು ನಮ್ಮ ಮಾತಿರ್ನಲ್ಲ ಮೋಕೆದ ಒರಿ ಟ್ಯಾಲೆಂಟೆಡ್ ಕಲಾವಿದೆ ಎಂದು ಬನ್ನಲ್ಲಿ ಟ್ಯಾಲೆಂಟೆಡ್ ದಾಯಕ ಬಂಪೆ ಅಂತ ಬಂದಾಗ ಮಾತಾ ಕ್ಷೇತ್ರಡ್ಲ ಮೇರು ಪುಗರ್ತೆನ ಪಡೆದೇರು ಡ್ಯಾನ್ಸರ್ ಆದಿಪ್ಪಡು ಈತ ನಿರ್ದೇಶನ ಮಂತೊಂದುಲ್ಲೇರು ಆಯ್ತೊಟ್ಟಿಗೆ ಕತೆ ಬರೆಪೇರು ಸಿಂಗ್ ಮನ್ಪೇರು ಡಬ್ಬಿಂಗ್ ಆರ್ಟಿಸ್ಟ್ ರೇಡಿಯೋ ಜಾಕಿಲ್ ಆದಿತ್ತೇರು ನಮ್ಮ ಮಾತಿರ್ನಲ್ಲ ಮೋಕೆದ ನಮ್ಮ ತುಳುತ ಒಂಜಿ ಪೆರ್ಮೆದ ಕಲಾವಿದೆ ಪೃಥ್ವಿ ಅಂಬರ್ ನಮ್ಮೊಟ್ಟಿಗೆ ನೀವುಲ್ಲೇರು. ಪೃಥ್ವಿ ಅಣ್ಣ ನಮಸ್ತೆ. ನಮಸ್ತೆ. ಇನಿ ನಮ್ಮ ಸೇರ್ದಿನಂಚಿನ ಇರ್ನ ಬಹು ನಿರೀಕ್ಷಿತ ಒಂಜಿ ಕನ್ನಡ ಸಿನಿಮಾ ಭುವನಂ ಗಗನಂ ಈ ಒಂಜಿ ಸಿನಿಮಾದ ಬಗ್ಗೆ ಪಾತೆರ್ರೆ ನಮ್ಮ ಬೈದ ಎಂಕ್ ಇರ್ನ ಸಿನಿಮಾದ ಟೈಟಲ್ ಗೆ ಎನ್ನ ಬೆಟ್ಟಿಗೆ ಪುನೀತ್ ರಾಜ್ಕುಮಾರ್ ಸರ್ನ ವಂಶಿ ಪಿಕ್ಚರ್ದ ಒಂಜಿ ಸಾಂಗ್ ಉಂಡು ಭುವನಂ ಗಗನಂ ಬಂದ್ ಅಂಚೆ ಎಂಕಿ ಎನಿಸೆಂಡು ದಾದೆ ರಿಯಲ್ ಮೀನಿಂಗ್ ಆಫ್ ಭುವನಂ ಗಗನಂ ಅವೇ ಭೂಮಿ ಬೊಕ್ಕ ಆಕಾಶದ ನಡುವೆ ಉಪ್ಪುನೊಂಜಿನ ಪ್ರೀತಿ ಮನೋಲಿ ಅಂಡ ಆಕಾಶ ಬರ್ಸ ಪಾಂಡನೆ ಮಾತ್ರ ಭೂಮಿಡ್ ಒಂಜಿ ಗ್ರೀನರಿ ಉಪ್ಪುನು ಫಸಲ್ ಪೂರ ಬರ್ಪಿನಿ ಅಂಚಿನ ಒಂಜಿ ಸಂಬಂಧದ ಮಿತ್ತುಪ್ಪುನ ಸಿನಿಮಾ ಪ್ಲಸ್ ಅಪ್ಪು ಸರ್ನ ವಂಶಿ ಸಿನಿಮಾದ ಪದ್ಯ ಅಪ್ಪು ಸರ್ಗಳ ಬಾರಿ ಕನೆಕ್ಷನ್ ಎನ್ನ ಸಿನಿಮಾ ತೂದು ಆರ್ ಫೋನ್ ಮಂತದ ಪಾತಿರ್ತಿನ ಈ ಕಾರ್ಯಕ್ರಮ ಎಲ್ಲ ಮಲ್ತಿರ್ತಾರೆ ಅವಲ ಒಂಜಿ ಕನೆಕ್ಷನ್ ಸೇಮ್ ಅಂಚನೆ ಪ್ರಮೋದ್ ನೆಟ್ ಆಕ್ಟ್ ಮಂತಿನ ರತ್ನ ಪ್ರಪಂಚ ರೆಗ್ಯುಲರ್ನ ರತ್ನ ಪ್ರಪಂಚ ಅಪ್ಪು ಸರ್ ಫೋನ್ ಮಂತಿತ್ತು. ಸೊ ಅವು ಒಂಜಿ ಕನೆಕ್ಷನ್ ಪುದರ್ ಭುವನಂ ಗಗನಂ ಒಂಜಿ ಬಾರಿ ಎಡ್ಡೆ ಸೌಂಡಿಂಗ್ ಇತ್ತು ನಂಚಿನ ಪುದರ್ ಅಂಚದು ಭುವನಂ ಗಗನಂ ಮೇನ್ ಅದು ಭೂಮಿಡ್ ಮಾತಾಡ ಜಾಸ್ತಿ ಆದ ಮಾತಾಕಳ್ಳ ಮೊಬೈಲ್ ಕಾರ್ ಬಿಲ್ಡಿಂಗ್ ಪೂರ ಜಾಸ್ತಿ ಆದ ಕಮ್ಮಿ ಆದ ಪುನ್ಕಂಡ ಪ್ರೀತಿ ಸಂಬಂಧದ ವ್ಯಾಲ್ಯೂ ಈ ಸಿನಿಮಾ ಅವೇನು ಎಡ್ಡೆಡ್ ಬಾರಿ ಪೊರ್ಲುಡು ಪನೊಂದುಂಡು ಅಂಚದು ಭುವನಂ ಗಗನಂ ಪಂದ್ ಓಕೆನ್ನ ಪುದರ್ಗಳ ಬಾರಿ ಕನೆಕ್ಷನ್ ಉಂಡು ಪೃಥ್ವಿ ಅಂಬಾರ್ ಭುವನ ಗಗನ ನಮ್ಮ ತುಳುಟು ಇರ ಮಸ್ತ್ ದೂತಿನ ತುಳುತ ಕುಲಿ ದಯಗಂದು ಬಂದಾಗ ಇರ್ನ ರೇಡಿಯೋ ಜರ್ನಿ ಅದು ಪೊಡು ಕುಡ್ಲಡೆ ಇತ್ತೀನಿ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಜರ್ನಿ ಅದು ಪೊಡು ಕುಡ್ಲಡೆ ಆದಿತ್ತು ತುಳುತ ಸುರುತ ಒಂಜಿ 10 ಹೀರೋ ನಕ್ಲೆಗ್ ಪೂರ ಹೀರೋ ನಕ್ಲೆಗ್ಲ ವಾಯ್ಸ್ ಇರ್ನೇ ಆದಿತ್ತು ಇಲ್ಲಿ ಬೈಲಿ ಯಮುನಕ್ಕದ ಅಂಚಿನ ಒಂಜಿ ಮೆಗಾ ಬ್ಲಾಕ್ ಬಸ್ಟರ್ ಸಿನಿಮಾನ್ಲ ಇರ್ಕೊರ್ಪಾರು ತೂವಂತಿಲಕನೆ ಕನ್ನಡಕ್ಕೆ ಪೋಯಿನ ಪೃಥ್ವಿ ಅಂಬರ್ ಅಲಕ್ಕ ಮಾಯಿಕಾಯರು ಜನಕ್ಲೆಗ್ ಒಂಜಿ ಶಾಕ್ ಆಂಡ್ ಒಂಜಿ ತರಕ್ ದಾಯಿಗ್ ಈತೆಡ್ಡೆ ಟ್ಯಾಲೆಂಟೆಡ್ ಕಲಾವಿದೆ ನಮ್ಮ ತುಳು ಭಾಷೆನ ಬುರ್ದು ಕನ್ನಡದಂಚಿ ಪೋಯಿರು ದಾಯಿಗ್ ಪಿರ ಬರೋಂದಿಜ್ಜೇರು ದಾಯಿಗ್ ಆಲೋಚನೆ ಇಜ್ಜ ಅತನ ಕನ್ನಡದಂಚಿ ಪೋಪಿನ ಆಲೋಚನೆ ಎಂಚನ ಅಂಚದಾಲಿಜ್ಜಪ್ಪ ಇತ್ತ ಯಾನ್ ಅವೇ ಬನ್ಲಕ್ಕೆ ಯಾನ್ ಅವನ್ ಅನೌನ್ಸ್ಮೆಂಟ್ ಒಲ್ಲ ಮಂದಿಜಿ ಮೂಲ ಇರ್ನ ಥ್ರೂ ಮನ್ಪುಗ 5 ವರ್ಷ ಅಂಡ್ ಯಾನ್ ಸಿನಿಮಾ ಮನ್ಪಂದ ತುಳು ಯಾಪಲ ಯಾನ್ ದುಂಬು ಶಾರ್ಟ್ ಫಿಲ್ಮ್ ವಿಡಿಯೋ ಆಲ್ಬಮ್ ಮನ್ಪನಲ್ಲ ಫಸ್ಟ್ ಇಂಕ್ ಮನಸ್ಸುಡು ಮೂಡುನೇ ತುಳುಟೆ ಒವೇ ಸೀನ್ ಇತ್ತೆ ಯಾನ್ ಕನ್ನಡ ಯಾನ್ ಬರೆಯರ್ ಟ್ರೈ ಮಂತನಲ್ಲ ಫಸ್ಟ್ ಮೂಡುನ್ ತುಳುಟೆ ಅಂಚ ತುಳು ಫಿಲ್ಮ್ ಒಂಜಿ ಇತ್ತೆ ಶುರು ಮಂತೊಂದುಲ್ಲ ಐನಾತ್ ಐತ ಬಗ್ಗೆ ಅನೌನ್ಸ್ಮೆಂಟ್ ಪೂರ ಕೈತಲ್ಡೆ ಕೊರ್ಪೆ ಪೂರ ಶುರು ಆತಂಡೆ ಸ್ಕ್ರಿಪ್ಟ್ ವರ್ಕ್ ಆವೊಂದುಂಡು ಎನ್ನ ಆತ್ಮೀಯರ ಐನ ಶೋಭರಾಜ್ ಪಾವೂರು ಆರ್ ನೆತ್ತ ಡೈಲಾಗ್ ಬರೆಯೊಂದುಲ್ಲೇರು ಎಂಕ್ ಬಾರಿ ಇಷ್ಟದ ಆರ್ಟಿಸ್ಟ್ ಆರ್ ಅರ್ನೊಟ್ಟು ಕನ್ನಡ ಫಿಲ್ಮ್ಲ ಎಂಗ್ಲು ಒಟ್ಟಿಗೆ ಆಕ್ಟ್ ಮಂದ ಸೊ ಆರ್ ನೆಕ್ ಡೈಲಾಗ್ಸ್ ಬರೆಯೊಂದುಲ್ಲೇರು ಅಂಚದು ವರ್ಕ್ ಪೂರ ಆವೊಂದುಂಡು ಶುಭಶ್ಯ ಶೀಘ್ರಂ ಜನಕ್ಲೆಗ್ಲೊಂದೊಂಜಿ ಸಿಹಿ ಸುದ್ದಿ ಇಂದ ಬನಲ್ಲಿ ಬೊಂಬಾಟ್ ಸಿನಿಮಾದ ಮುಖಾಂತರ ಅಂಬರ್ ಸರ್ ನಮಕೊಂಜಿ ಅನೌನ್ಸ್ಮೆಂಟ್ ಕೊರಿಯರ್ ತುಳುಟು ಐನತ್ ಬೇಗ ಕಂಬೆ ಕಾವೊಂದುಲ್ಲೇರು ಒಂಜಿ ಸಿನಿಮಾ ಕೊರೊಂದುಲ್ಲೇರು ಬಂದು ಬಾರಿ ಖುಷಿದ ವಿಷಯ ಡೈರೆಕ್ಷನ್
ಡೈರೆಕ್ಷನ್ ಆಕ್ಟಿಂಗ್ ಎನ್ನ ಯಾನ್ ಯಾಪಲ ಯಾನ್ ದುಂಬುಡು ದಿಂಚಿ ಎನ್ನದಿನಿ ಯಾನ್ ಯಾಪಲ ಡೈರೆಕ್ಷನ್ ಮಂತನ ಐಟ್ ಒಂಜಾತ್ ಜನ ಹೊಸ ಕಲಾವಿದರನ್ನು ಅತ್ತಂಡ ಬೇತೆ ಹೀರೋನಕ್ಲೆಗೆ ಅನ್ನೋ ಅಪಾರ್ಚುನಿಟಿ ಕೊರಡು ಬಂದು ಅಕಲೊಟ್ಟು ಅಪಾರ್ಚುನಿಟಿ ಬಂದು ಯಾನೆಲ್ಲ ಸ್ಟ್ರಗ್ಲಿಂಗ್ ಆಕ್ಟರ್ ಅಕಲೊಟ್ಟು ವರ್ಕ್ ಮನ್ಪೊಡು ಬಂದ ಆಸೆ. ಸೊ ಎನ್ನ ಡೈರೆಕ್ಷನ್ 4 ಜನ ಯಾನತ್ತು 4 ಜನ ಹೀರೋ ಒಪ್ಪೇರು. ಸೂಪರ್ ಒಂದೊಂಜಿ ಹೊಸತ್ ಅನೌನ್ಸ್ಮೆಂಟ್ ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ವೆರಿ ಬೆಸ್ಟ್ ಗೆಡ್ಡೆ ಅವಾರ್ಡ್. ಥ್ಯಾಂಕ್ ಯು. ಎಸ್ ಇತ್ತೆ ದಿಯಾ ಪನ್ಪುನ ಒಂಜಿ ಸಿನಿಮಾ ಬರ್ಪುಂಡು ಇರ್ನ ಒಂಜಿ ಸಿನಿಮಾ ಕೆರಿಯರ್ದ ಒಂಜಿ ಲೈಫ್ ಟರ್ನಿಂಗ್ ಮೂವಿ ಎಂದು ಪನೊಲಿ. ಆ ಸಿನಿಮಾ ಆಯ್ನೆರ್ದು ಬೊಕ್ಕ ಒಂಜಿ ನಿರೀಕ್ಷೆ ಸಾಮಾನ್ಯವಾದ ಮಾತಿರಗ್ಲು ಒಪ್ಪುಂಡು. ದಿಯಾರ್ದು ಬೊಕ್ಕ ಪೃಥ್ವಿ ಅಂಬರ್ನ ಅರ್ನ ಸಿನಿಮಾ ಸೆಲೆಕ್ಷನ್ಸ್ ಎಂಚ ಒಪ್ಪುಂಡು. ಲೈಕ್ ಇತ್ತೆ ಪ್ಯಾನ್ ಇಂಡಿಯಾ ಪ್ಯಾನ್ ವರ್ಲ್ಡ್ ಆ ಒಂಜಿ ಕ್ಯಾಟಗರಿಡ್ಲ ಸಿನಿಮಾ ಪೋವೊಂದುಂಡು. ಆಂಡ ಎಂಕ್ ಈರ್ನ ಬಗ್ಗೆ ಮಸ್ತ್ ಖುಷಿ ಬೊಕ್ಕ ಪ್ರೌಡ್ ದಾಯಗಂದು ಪನ್ನಾಗ ಇನಿಕ್ಲ ಈರ್ ಅಂಚಿನ ಮಲ್ಲ ಥಾಟ್ಸ್ಗ್ ಪೋವಂದೆ ಕಂಟೆಂಟ್ ಈಸ್ ಕಿಂಗ್ ಒಂಜಿ ಸಿನಿಮಾ ಪನ್ಪೇರು ಅಂಚ ಅದು ಎಡ್ಡೆ ಕತೆ ತಡ್ಡೆಗ್ ಓಲೈಕೆ ಕೊರಿಯರು. ರೀಸೆಂಟ್ ಆದ್ ಇರ್ನ ಫಾರ್ ರಿಜಿಸ್ಟ್ರೇಷನ್ ಬತ್ತುಂಡು ಐರ್ದುಂಬು ಶುಗರ್ಲೆಸ್ ಪನ್ಪುನ ಸಿನಿಮಾ ಬತ್ತುಂಡು. ಐರ್ದುಂಬುಲ ಒಂಜಿ ಸಿನಿಮಾ ಜೂನಿ ಪೂರಲ ಒಂಜಿ ಕಂಟೆಂಟೆಡ್ ಓರಿಯೆಂಟೆಡ್ ಸಿನಿಮಾ ಬೊಕ ಒಂಜಿ ಪರ್ಫಾರ್ಮೆನ್ಸ್ ಓರಿಯೆಂಟೆಡ್ ಸಿನಿಮಾ. ಈ ಒಂಜಿ ಸಿನಿಮಾದ ಅಪರ್ಚುನಿಟಿ ಬತ್ತಿನಿ ಏಪ ದಿಯರ್ದು ಬೊಕ್ಕ ಫಸ್ಟ್ ಬತ್ತಿನ ಅಪರ್ಚುನಿಟಿ ಅತ್ತ ರೀಸೆಂಟ್ ಭುವನಂ ಗಗನಂ ದಿಯಾ ಡೈರೆಕ್ಟರ್ ಫ್ರೆಂಡ್ ಡೈರೆಕ್ಟರ್ ಎಂಕ್ ದುಂಬುಡು ದಿಂಚಿ ಪರಿಚಯ ಅರ್ನೊಟ್ಟು ಒಂಜಿ ರಾಜರು ಬಂದೊಂಜಿ ಫಿಲ್ಮ್ ಅಲ್ತಿತ್ತೆ ಮಸ್ತ್ ವರ್ಷದ ಸೇಮ್ 3 ಜನ 4 ಜನ ಹೀರೋ ಅವೇ ಸೇಮ್ ಡೈರೆಕ್ಟರ್ ಬೊಕ್ಕ ಕತೆ ಎಂಕ್ ಬಾರಿ ಇಷ್ಟ ಆದಿತ್ತಂದು. ಪ್ಲಸ್ ಯಾನ್ ಏನಮಂತ ಪಂಡ ಯಾನ್ ಈ ಟ್ರೈಲರ್ ತೂದಿತ್ತಡ ಬಾರಿ ಒಂಜಿ ಸ್ಪೆಷಲ್ ಪಾತ್ರ ಪ್ಲೇ ಮಲ್ತೀನಿ. ಮೆಂಟಲಿ ಒಂಜಿ ಕಂಡೀಷನ್ ಉಪ್ಪುನಂಚಿನ ಒಂಜಿ ಪಾತ್ರ ಬಾರಿ ಚಾಲೆಂಜಿಂಗ್ ಇತ್ತಂದು. ಎಂಕ್ ಆ ಪಾತ್ರ ಕತೆ ಡೈಲಾಗ್ಸ್ ಪೂರ ಇರ್ ಬರೇನ ಡೈಲಾಗ್ ಏನ್ ಪನ್ಪುಜಿ ಬಂಡೆ ಎಂಕ್ ಒಂಚೂರು ಮನಸಾರೆ ಬರೋಡು ಐಟ್ ಅಂಚೆಂಚ ಪೂರ ಪಂತಿನ ಹೆಸರು ಅದು ಎಂಕಲ್ ಭಾಷೆದ ಶೈಲಿ ಉಂಡದೆ ಕುಡ್ಲದ ಶೈಲಿ ನಮ್ಮ ತುಳುನಾಡದ ಕನ್ನಡ ತುಳುನಾಡು ಎಂಚ ಕನ್ನಡ ಪಾತೆರುವೆರು ಅಂಚಿನ ಒಂಜಿ ಶೈಲಿ ಯೂಸ್ ಮನ್ಪುಗ ಅಂದು ಅಕಲ್ಡ ಪನ್ನ ಹೆಸರು ಅದು ಪೂರ ಕತೆನೇ ಇಂಚಿಗೆ ಬತ್ತನು ಕರಾವಳಿಗೆ ಬತ್ತಂಡು. ಕರಾವಳಿ ಬಂದು ನಡೆದ ಒಂಜಿ ನಮ್ಮ ಘಟ್ಟ ಪ್ರದೇಶ ತಿರ್ತ್ ಒಂಚೂರು ಗ್ರೀನ್ ಇತ್ತಿನ ಅಂಚಿನ ತುಳುನಾಡೆ ಒಂಜಿ ಕಾರ್ಲರ್ದು ಇಂಚಿನ ಕಳಸರ್ದು ಇಂಚಿ ಅಂಚಿನ ಒಂಜಿ ಪ್ರಕೃತಿ ಗ್ರೀನರಿ ಕಾಡು ಪೂರ ಇತ್ತಿನ ಜಾಗಕ್ಕೆ ಬತ್ತನು. ಅಂಚ ಆರ್ಟಿಸ್ಟ್ ನಕ್ಕೆಲ್ಲ ಪೂರ ಮುಲ್ತಕ್ಲೆ ಪ್ರಕಾಶ್ ತುಮಿನಾಡು ಸರ್ ಉಳ್ಳೇದು, ಪ್ರಜ್ವಲ್ ಬಮ್ರಾಣ ಬಂದು ನಮ್ಮ ಹುಡುಗ, ರಾಧೇಶ್, ಪ್ರವೀಣ್ ಜೈನ್ ಮಸ್ತ್ ಜನ ಊರ್ದ ಆರ್ಟಿಸ್ಟ್ ನಕ್ಲು ಆಯರ್. ಅಂಚದ ಹೆಂಗೆ ಬಾರಿ ಖುಷಿ ಆಂಡು ಒಂಜಿ ರೀತಿ ಒಂಜಿ ತುಳು ಪಿಕ್ಚರ್ ಬಂದ ಲೆಕ್ಕನೆ ಹೆಂಗೆ ಒಂಜಿ ಫೀಲ್ ಆಂಡು ಅವು ಬಾರಿ ಪೊರ್ಲುಲ್ಲ ಬೈದನು. ಇತ್ತ ಮೊನ್ನೆ ದುಬೈಡ್ ಪ್ರೀಮಿಯರ್ ಶೋ ಉಂಟು. ದುಬೈ ಪ್ರೀಮಿಯರ್ ಶೋ ಆಗ್ಬಿಟ್ಟು ಎಡ್ಡೆ ಮಾತಕಲ್ನ ಎಡ್ಡೆ ರೆಸ್ಪಾನ್ಸ್ ಬಾರಿ ಎಡ್ಡೆ ರೆಸ್ಪಾನ್ಸ್ ತೆಲ್ಪೊಂದು ಪೇರು ಲಾಸ್ಟಿಗೆ ಬುಲ್ಪೇರ್ಲ ಅಂಚದು ಬಾರಿ ಖುಷಿ ಆಗೊಂಡು. ನಮ್ಮ ಮಂತಿನ ಒಂಜಿ ಲೆವೆಲ್ಗೆ ಜನಕ್ಲೆಗ್ ಎಫೆಕ್ಟ್ ಆವೊಂದುಂಡು ಬಂದು ಬಾರಿ ಖುಷಿ ಆಂಡು. ಪಾತ್ರಗಳು ಎಂಕ್ ಬಾರಿ ಇಷ್ಟ ಆಯ್ನ ಪಾತ್ರ ಒಂಚೂರು ಚಾಲೆಂಜಿಂಗ್ ಪಾತ್ರ ಅವು ತಿಕ್ಕದಿಂದ ಆಕ್ಟರ್ ನಕ್ಲೆಗ್ ಒಂಜಿ ಡ್ರೀಮ್ ಕೊಡೋದು ಇಂಚಿನ ಒಂಜಿ ರೋಲ್ ಮಾಡ್ಬೋದು ಅಂತ ರೈಟ್ ಒಂಜಿ ಡ್ರೀಮ್ ಎನ್ನ ಈ ಪಾತ್ರದ ಮೂಲಕ ಫುಲ್ಫಿಲ್ ಆತನು ಖುಷಿ ಉಂಟು. ಆಸ್ ಅ ಕಲಾವಿದ ಒಂಜಿ ಸ್ಕ್ರಿಪ್ಟ್ ಬರ್ಪುಂಡತೆ ಪರ್ಟಿಕ್ಯುಲರ್ ಅದು ಕಲಾವಿದ ಇಂಚ ತೋಪೇರಿ ಎಂಕ್ ಏತ್ ಸ್ಕೋಪ್ ಉಂಡು ಎಂಕ್ ಏತ್ ನಟನೆಗ್ ಆಪರ್ಚುನಿಟಿ ಉಂಡು ಬಂದು ಈ ಕಥೆಯನ್ನು ಸೆಲೆಕ್ಟ್ ಮನ್ಪೆರೆ ದಾದ ಕಾರಣ ಯಾನ್ ಯಾಪಲ ಅವು ತೂಪುಜಿ ಇಲ್ಲಿಗೆ ಗೊತ್ತುಪ್ಪು ಯಾನ್ ಸಿಲೆಕ್ಟ್ ಮಂತಿನ ಫಿಲ್ಮ್ಸ್ ಪೂರ ಎಂಕ್ ಅಂಚಿನ ಇಂಟೆನ್ಷನ್ ಉಪ್ಪುಜಿ ಎಂಕ್ ಮೇನ್ ಅದು ಕತೆ ಅದನ್ನ ಯಾನ್ ಇದೊರ್ತು ಮಂತಿನ ಸೀನ್ ಮಾಡಿದು ಬೇತೆ ಒಪ್ಪೋಡು ಬಂಪಿನ ಒಂಜಿ ಇಂಟೆನ್ಷನ್ ಉಪ್ಪು ಅಂಚ ತೂವರೆ ಪೋಂಡ ಈ ಒಂದು ಕತೆಲ ಎನ್ನರ್ ಜಾಸ್ತಿ ಪ್ರಮೋದ್ ಜಾಸ್ತಿ ಸ್ಕ್ರೀನ್ ಉಪ್ಪುವೇರು ಬಟ್ ಲಾಸ್ಟ್ಗೆ ಏರು ಒರಿವೇರು ಜನಗಳ ಮಂಡ್ಯ ಬಂಪಿನ ಒಂಜಿ ಇಂಪಾರ್ಟೆಂಟ್ ಎಂಕ್ ಆ ಪಾತ್ರ ಬಾರಿ ಇಷ್ಟ ಅಂಡ್ ಯಾನ್ ಇತೊರ್ತು ಮನ್ಪಂದಿನ ಒಂಜಿ ಪಾತ್ರ ಬೊಕ್ಕ ಮಸ್ತ್ ಚಾಲೆಂಜಿಂಗ್ ಇತ್ತು ನೈಟ್ ಯಾನ್ ಮಸ್ತ್ ಪಂಡ ಯಾನ್ ಇನ್ಫ್ಯಾಕ್ಟ್ ಯಾನ್ ಎತ್ ಟ್ರೈ ಮಂತ್ನಲ್ಲಿ ಎಂಕ ಪಾತ್ರ ಮನ್ಪರೆಗ ಅವನಿತ್ತೀಜ್ ಬೊಕ್ಕ ಎನ್ನ ಬಾಲೆಗೆ 1.5 ವರ್ಷ ಆಗ ಅಪಗ 1.5 ವರ್ಷ ಅಂಚದ ಆ ಪಾತ್ರ ಬಾರಿ ಚೈಲ್ಡ್ ಲೈಕ್ ಇನೋಸೆನ್ಸ್ ಇತ್ತಿನ ಒಂಜಿ ಬಾಲ್ಯದ ಮನಸ್ಸಿತ್ತಿನ ಒಂಜಿ ಪಾತ್ರ ಅಂಚದ ಎಂಕ್ ಏತ್ ಮಂತ್ನಲ್ಲಿ ಅವನಿತ್ತೀಜ್ ಬೊಕ್ಕ ಟಪ್ಪಿಂಗ್ ಇಲ್ಲಡೆ ಟೀಚರ್ ಉಳ್ಳೇರತ್ತ ಮಾರ ಯಾನ್ ದಾಯ್ ಬೇತ ತೂಡ್ ಬಂದು ಎನ್ನ ಬಾಲೆ ಅಲ್ಲಿ ಎಂಚ ನಡತೊಂದಿತ್ತಲ್ಲ ಅಲ್ಲಿ ಎಂಚ ಎಕ್ಸ್ಪ್ರೆಷನ್ ಕೊರೊಂದಿತ್ತಲ್ಲ ಅಲ್ನ ಕಣ್ಣದ ಎಕ್ಸ್ಪ್ರೆಷನ್ ಅಲ್ನ ಕೈತ ಎಕ್ಸ್ಪ್ರೆಷನ್ ಅಲ್ಲಿ ನಡತೊಂದಿತ್ತಿನ ರೀತಿ ಪ್ರತಿ ಒಂಜಿಲ ಯಾನ್ ಡಿಟ್ಟೋ ಅಂಚನೆ ಮಂದ ಐತೆ ಯಾನ್ ಸಿನಿಮಾ ಮಾಡಿ ತೂನಾಗ ಎಂಕ್ ಎನ್ನ ಮಗಳೇನು 1.5 ವರ್ಷ ಒಪ್ಪನ ಮಗಳು ಇಂಚನೆ ಮಂತೊಂದಿತ್ತಲ್ಲ ತಾನು ಫೀಲ್ ಆಗೊಂದಿತ್ತನು ಅಂಚದ ಹೆಂಗೆ ಪಾತ್ರದ ಗುರು ಎನ್ನ ಬಾಲೆ ಅಲ್ಲೇನು ತೂದೆ 100% ಕಲ್ತು ಯಾನ್ ಒಂಜಿಗೆ ಸಕಲೇಶ್ಪುರ ಓಲ ಶೂಟಿಂಗ್ ಅನ್ನಗ ಎನ್ನ ವೈಫ್ಲ ಬತ್ತಿತ್ತಲ್ಲ ಬುಡದಿ ಬತ್ತಿತ್ತಲ್ಲ ಅಲ್ವ ಈ ಇದಾಯ ಚಾರು ಇಲ್ಲಕ ಮಂತೊಂದುಲ್ಲ ಮಂತೊಂದುಲ್ಲತ ಅಂಚ ನಂಗೆ ಓಕೆ ಪಾತ್ರ ಸರಿ ಅವನು ಫೀಲ್ ಆಂಡ್ ಫಸ್ಟ್ ತೂದು ಗುರುತು ಬತ್ತಿನ ಅಂದ್ ಯಾನ್ ದಿಟ್ಟು ಅಲ್ಲಿ ಎಂಚ ನಡಪೋಲ ಅಲ್ಲಿ ಏನ ಮಂತೊತ್ತಲ್ಲ ದೇಪಂಡ ಒಂದು ಪಾತ್ರನೇ ಬಾರಿ ಒಂಜಿ ಬಾಲ್ಯದ ಲೆಕ್ಕ ಒಂಜಿ ಮುಗ್ಧತೆ ಎತ್ತಿನ ಒಂಜಿ ಪಾತ್ರ ಅಂಚದ ಟೀಚರ್ ಇಲ್ಲಡೆ ಇತ್ತರತ್ತೆ ಎಂಕ್ ಅಂಚದ ಸುಲಭ ಇತ್ತ ಈರ್ ಪಿಲಿಬೈಲಿ ಯಮುನ ಕಾಯಿ ನಡೆದ ಬೊಕ ಒಂಜಿ ಲಾಂಗ್ ಡಿಸ್ಟೆನ್ಸ್ ಗ್ಯಾಪ್ ದೆತೊಂದಾರು
ಪಿಲಿ ಬೈಲಿಡದು ಬೊಕ್ಕ ಇರ್ನ ಲೈಫ್ ಮಸ್ತ್ ಮಜಲುಲು ಬೈದ ಒಂಜಿತ್ತ ಮದಿಮೆ ಆಂಡ್ ಬಾಲೆ ಆಂಡ್ ಬಾರಿ ಮಲ್ಲ ಇರ್ನ ಲವ್ ಸ್ಟೋರಿ ಎಲ್ಲ ಪೂರ ಉಂಡು ಐನಡ್ದಕ್ಕ ದಿಯಾ ಬತ್ತಿ ನಡೆದು ಬೊಕ್ಕ ಇರ್ನ ಒಂಜಿ ಸಿನಿಮಾ ಕೆರಿಯರ್ ಒಂಜಿ ಗ್ರೋತ್ ಮಿತ್ತು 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 ಪೋವೊಂದುಂಡು ಎಂಚ ಉಂಡು ಲೈಫ್ ಪರ್ಸನಲ್ ಇರಡಕ್ಕೆ ಏನು ಬಂದಂಡ ಅತ್ತೆ ಎಡ್ಡೆ ಉಂಡು ಯಾನ್ ಇರೆಗೆ ಹೊತ್ತು ಯಾನ್ ಓಲ್ಲ ಈ ಪ್ಲಾನ್ ಮನ್ಪುಜಿ ಈ ವರ್ಷದ ಇಂಚಾವಡು ಈ ವರ್ಷದ ಇಂಚಾವಡು ಯಾನ್ ಮಲ್ಲ ಸ್ಟಾರ್ ಆವಡು ಅಂಚಿನ ಪರ ಪ್ಲಾನ್ ಇಜ್ಜಿ ದೇವೇರ್ ನಡಪ ಎಲ್ಲ ಕ್ಯಾಂಪ್ ಹೋಪಿನಿ ಹೆಂಗೆ ಅಂಚ ಪರ ಮ್ಯಾಟರ್ ಲಾಪುಜಿ ದೇವಣ್ಣ ಮಸ್ತ್ ಬಂಗ ತೂತಿನಾಯೆ ಬೊಕ್ಕ ಎಡ್ಡೆ ದಿನ ತೂತಿನಾಯೆ ಅಂಚಾದ ಹೆಂಗೆ ಓಲ್ಲ ಓಲ್ಲ ಒಂಜಿ ವಿಚಲಿತ ಆಪಿನ ಪ್ರಶ್ನೆನೇ ಇಜ್ಜಿ ಇತ್ತೆ ಅವು ಆಂಡ್ ಇಂದ ಅಂಚಾದ ಯಾನ್ ಸಿಲೆಕ್ಟ್ ಮನ್ಪುನ ಫಿಲ್ಮ್ಲ ಆತೆ ಅವು ಕಮರ್ಷಿಯಲಿ ಸಕ್ಸಸ್ ಆಪುಂಡ ಆಪುಜ ಬೇತ ವಿಷಯ ಹೆಂಗೆ ಪರ್ಸ್ನಲಿ ಇಷ್ಟ ಆವಡು ಪಾತ್ರ ಸೊ ಅಂಚಿನ ಸಿನಿಮಾ ಬಟ್ 100% ಒಂಜಿ ಥಿಯೇಟ್ರಿಕಲ್ ಸಕ್ಸಸ್ ಬೋರ್ಡ್ ಹೆಂಗೆ ಥಿಯೇಟ್ರಿಕಲ್ ಸಕ್ಸಸ್ ಬೋರ್ಡೇ ಬೋರ್ಡ್ ಅಂಚಾದಿತ್ತೆ ಡೈರೆಕ್ಷನ್ಗೆ ಜತ್ತದೀನ್ ಪಂಡ ಒಂಜಿ ಎನ್ನ ತಂಡ ಕಟ್ಟಗ ಅಂದ್ ಮಸ್ತ್ ಹೆಂಗೆ ರೋಲ್ ಮಾಡೆಲ್ ಅದು ಮಸ್ತ್ ಒಳ್ಳೆಯರು ಮುಲ್ಪ ರಾಜ್ಬಿ ಶೆಟ್ಟಿ ಸರ್ ಅವಡು ರಿಷಬ್ ಶೆಟ್ಟಿ ಸರ್ ಅವಡು ರಕ್ಷಿತ್ ಶೆಟ್ಟಿ ಸರ್ ಊರುಡು ನಮ್ಮ ತುಳುಟು ರೂಪೇಶ್ ಅಗಲ್ ಪೂರ ಒಂಜಿ ತಂಡ ಕಟ್ಟದು ಎಡೆಡ್ಡೆ ಸಿನಿಮಾಗಳು ಮನ್ಪುನ ಎಂಕ್ಲ ಆಂಡ್ ಪಂಡ ಯಾನ್ ಬೈದಿನ ಆಕ್ಚುಲಿ ರೈಟಿಂಗ್ ಬೊಕ ಡೈರೆಕ್ಟರ್ ಹರ ಆಕ್ಟಿಂಗ್ ಹೆಂಗೆ ದೇವರ್ನಾಜ ಮನಸ್ಸು ಇತ್ತಿಜಿ ಮಂಡ್ಯಡ್ಲ ಇತ್ತಿಜಿ ಅನ್ಕಲ್ ಡ್ಯಾನ್ಸ್ ಕೋರಿಯೋಗ್ರಾಫರ್ ಯಾನಾತೆ ಸೊ ಅಂಚದಿತ್ತ ಕೊಡೊಂಜಿ ಟೀಮ್ ಕಟ್ಟಗ ಎನ್ನ ಟೀಮ್ ದಸರದ್ ಒಂಜಾತ್ ಜನ ಹೊಸ ಹೊಸ ರೈಟರ್ಸ್ ಆವಡು ಹೊಸ ಹೊಸ ಆಕ್ಟರ್ಸ್ ನಕಲ್ ಆವಡು ಇಂಟೆನ್ಷನ್ ಅವೇ ಎನ್ನೊಟ್ಟು ಯಾನ್ಲ ಬುಳೋಡು ಎನ್ನೊಟ್ಟಿಗೂ ಬಾಕಿದಕ್ಕಲ್ಲ ಐನಾತ್ ಕಲಾವಿದರಿಗೆ ಒಂಜಿ ಆಪರ್ಚುನಿಟಿ ಕೊರಕ ಐಕಾದೆ ಎನ್ನ ಫಸ್ಟ್ ಫಿಲ್ಮ್ಡು ಯಾನ್ ಲೀಡ್ ಆದ್ ಮನ್ಪಂದೆ 4 ಜನ ಮನ್ಪು ಆಯ್ತಾ ಡೀಟೇಲ್ಸ್ ಪೂರ ಪನ್ಪೇನ್ ಪ್ರೊಡಕ್ಷನ್ ಹೌಸ್ ಒಂದು ಪೂರ ಐನಾತ್ ಬೇಗ ಪೂರ ಅನೌನ್ಸ್ಮೆಂಟ್ ಮನ್ಪು ಮದಿಮೆ ಆಂಡಿರ್ನ ಮದಿಮೆ ಇರ್ದು ಬೊಕ್ಕ ಇತ್ತೆ ಎಂಚ ಆತನ ಬಂದಿರ್ನ ಮಿಸ್ಸಸ್ ಅಂತ ಹಿಂದಿ ಬ್ಯಾಕ್ ಗ್ರೌಂಡ್ ಈಗ ನಮ್ಮ ಕುಡ್ಲದಾರ್ ಎಂಚ ಕಾಂಬಿನೇಷನ್ ಎಂಚ ಅಲ್ಲೇ ತುಳು ಬರ್ಪುನದೆ ಅದು ತುಳು ಬರ್ಪುನ ಫುಡ್ ರಿಲೇಟೆಡ್ ಫುಡ್ ರಿಲೇಟೆಡ್ ಆಲ್ ಮನ್ಪರೆ ಜಾಲ್ ವೆಜ್ ಅಂಚದು ಆಲ್ ಏನ ಮನ್ಪೋಲ ತಿನ್ಪಿನಿ ಏನಿಲ್ಲ ಬಟ್ ಎಡ್ಡೆ ಅಡಿಗೆ ಮನ್ಪೋಲ ಅಲ್ಲಿ ವೆಜ್ ಎಡ್ಡೆ ಮನ್ಪುನ ಸರದಿ ಜನ ಎಂಕ್ಲೆಗ್ ಪೂರ ವೆಜ್ ಬಂಡ ಅಯ್ಯೋ ತಿನ್ನೋಡತ್ತ ಪನ್ಪಿನ ಕುಡ್ಲದಕ್ಲಾಗ ಪನ್ಪಿನೇ ಬಿಡ್ತೀನಿ ಎಂಗ್ಲೆ ನಾನ್ ವೆಜ್ ಆವಡೆ ಬಟ್ ಅಲ್ಲಿ ವೆಜ್ ಬಾರಿ ಎಡ್ಡೆ ಪುರ್ಲು ಅಡಿಗೆ ಮನ್ಪೋಲ ಅಂಚದು ವೆಜ್ ಎಂಕ್ ಜಪ್ಪುಂಡು ಓಕೆ ಎನ್ನದಾದ ಡಯಟ್ ದಾಯ್ತನ ಎತ್ತ ಪುರು ನಾವು ಎಂಕ್ಲೆ ಮನ್ಪ ಬೊಕ ಇಲ್ಲಾಗ ಬಂದಾಗ ಇಲ್ಲಡು ಉಪ್ಪುಂಡು ಬೊಕ್ಕ ಆಲೆಗ್ ತುಳು ಬರ್ಪುಂಡು ನಮ್ಮ ಫ್ಯಾಮಿಲಿ ದಕಲ ಮಾತ್ರ ತುಳು ಬಾತಿರಲ್ಲ ಕನ್ನಡ ಬಾತಿರವಲ್ಲ ಅಂಚದು ಓಕೆ ತೊಂದರೆ ಹೆಚ್ಚು ಇತ್ತದ ತುಳು ಪಿಕ್ಚರ್ದ ಮಾರುಕಟ್ಟೆಯನ್ನು ತೂಪುನು ಬಂದಂಡ ಈಗ ಗಮನಿಸೊಂದುಲ್ಲಾರ ಇದೊಂದು ಸಿನಿಮಾ ಮನ್ಪುನಾಗ ಆ ಒಂಜಿ ಇಂಡಸ್ಟ್ರಿದ ಇತ್ತದ ಬೆಳವಣಿಗೆ ದಾದೊಂಡು ಏರಿಳಿತದ ಬಗ್ಗೆ ಇರೆಗ್ ಏತ್ ನಾಲೆಜ್ ಉಂಡು ಅದು ಏರಿಳಿತದ ಬಗ್ಗೆ ಎನ್ನರ್ ಜಾಸ್ತಿ ಇರೆಗ್ ನಾಲೆಜ್ ಉಂಡು ಬಟ್ ಸಿನಿಮಾ ಪೂರ ಎಡೆಡ್ಡೆ ಬರೊಂದುಂಡು ಬಂದ್ಬೇನೈತೆ ದಸ್ಕತ್ ಬಾರಿ ಪೊರ್ಲು ಸಿನಿಮಾ ಬತ್ತುಂಡು ಬೊಕ್ಕ ರೂಪೇಶ್ ಆವಡು ವಿನೀತ್ ಆವಡು ಎಡೆಡ್ಡೆ ಕ್ವಾಲಿಟಿ ಫಿಲ್ಮ್ಸ್ ಮಂತೊಂದುಲ್ಲೆರ್ ಅರ್ಜುನ್ ಕಾಪಿಗಡ್ ದುಂಬುಡು ದಿಂಚಿ ಮಾಸ್ಟರ್ನ ಸಿನಿಮಾ ಬೊಕ್ಕ ಅರ್ಜುನ್ ಕಾಪಿಗಡ್ ಟ್ರೆಮೆಂಡಸ್ ಟ್ಯಾಲೆಂಟ್ ಯಾನ್ ಯಾಪಲ ಅರ್ಜುನ್ ಬಗ್ಗೆ ಪನ್ಪೆ ಯಾನ್ ಅದ್ಭುತವಾಯಿನ ನಟೆ ಅದ್ಭುತವಾಯಿನ ಸಿಂಗರ್ ಯಾನ್ ಆತ್ ಮೆಲೋಡಿ ಪದ್ಯ ಪನ್ಪಿನ ಒರಿ ಆಕ್ಟರ್ ಹೀರೋನ ತೂತಿನ ಹೆಚ್ಚು ಎಂಚಿನ ಪದ್ಯ ಎನ್ನ ಎಂಕ್ ಫೇವ್ರೆಟ್ ಪದ್ಯ ಅರ್ನ ಪೂರಲ ಯಾನ್ ಇತ್ತೆಲ ಒಂಜಿ ಒಲ ಪರ್ಫಾರ್ಮೆನ್ಸ್ ಮಂತನ ಪವರ್ ಸ್ಟಾರ್ ಪುನೀತ್ ರಾಜ್ಕುಮಾರ್ ಸರ್ನೇ ಜಾಸ್ತಿ ಪರ್ಫಾರ್ಮೆನ್ಸ್ ತುಳುತ ಪದ್ಯ ಓಡು ಬನ್ನ ತಾಸದ ಬೆಟ್ಟೆ ಮನ್ಪುನಿ ನಾನು ಮೋನಿ ಕಾರ್ಲಡ್ಲ ತಾಸದ ಬೆಟ್ಟೆ ಹಾ ಸೊ ಅವು ಪೂರ ಐಕಾನಿಕ್ ಸಾಂಗ್ಸ್ ಬೊಕ ಐಕಾನಿಕ್ ಫಿಲ್ಮ್ಸ್ ಚಂಡಿಗೋರಿ ಪೂರ ಕೊಡ್ತಿದ್ರು ಮಾಸ್ಟರ್ ಅವಡು ರೂಪೇಶ್ ವಿನೀತ್ ಎಡ್ಡೆ ಫಿಲ್ಮ್ಸ್ ಕೊರೊಂದುಲ್ಲೆರ್ ಎಡ್ಡೆ ಕ್ವಾಲಿಟಿ ಫಿಲ್ಮ್ಸ್ ಕೊರೊಂದುಲ್ಲ ದಸ್ಕತ್ ಬಾರಿ ಖುಷಿ ಆಂಡ್ ಎಂಕ್ ಒಂಜಿ ಬೇತೆ ಟ್ರೈ ಮಂತೇರು ಅಂಚದ್ ನಲ್ಲ ಕೆಲವು ಫಿಲ್ಮ್ ಬರ ನೆತ್ತರಕರ್ರೆ ಬರ್ರೆಗುಂಡು ಅಂದ ನೆತ್ತರಕರ್ರೆ ಅವಳು ಒಂಚೂರು ಬೇತೆ ಟ್ರೈ ಪುಡು ಸ್ವರಾಜ್ ಮಂತೊಂದುಲ್ಲೆರ್ ಬೇತೆ ಸ್ಟೈಲ್ ಬೊಕ್ಕ ಒಂದು ವಿನೀತ್ನ ಗಜಾನನ ಕ್ರಿಕೆಟರ್ಸ್ ಆಯ್ತಾ ಯಾನ್ ಟೀಸರ್ ಪೂರ ತೂನಾಗ ಎಂಕ ಒಂಚೂರು ಬೇತೆ ಸ್ಟೈಲ್ ದ ಸಿನಿಮಾ ಅಂದಾಂಡೆ ಎಡ್ಡೆ ಕಂಟೆಂಟ್ ಪೂರ ಮಂತೊಂದುಲ್ಲೆರ್ ಬೊಕ್ಕ ಆರ್ಟಿಸ್ಟ್ ನಕಲ್ ಬಿಡ್ಲೆ ನಮ್ಮ ತುಳುತ ಆರ್ಟಿಸ್ಟ್ ನಕಲ್ ಪೂರ ಸೂಪರ್ ಆರ್ಟಿಸ್ಟ್ ನಕಲ್ ನಿಜವಾದ್ಲ ನಮ್ಮ ಪೂರ ಬ್ಲೆಸ್ಡ್ ನಮ್ಮ ಮುಲ್ಪದಕ್ಕಲ್ಲಿ ಆಡಿಯನ್ಸ್ ಎಲ್ಲ ಬ್ಲೆಸ್ಡ್ ಇದೆ ಬಟ್ ಅಂಚಿನ ಅದ್ಭುತವಾದ ಕಲಾವಿದರು ಅರವಿಂದ್ ಅಣ್ಣೆ ನವೀನ್ ಅಣ್ಣೆ ದೇವದಾಸ್ ಕಾಪಿಗಾಡ್ ಸರ್ ಭೋಜರಾಜ್ ಮಂಜೂರ್ ಸರ್ ಅಲ್ತಿರ ಸುರುವಾಯಿನ ಮಾತಾ ಸಾಗರೋಪಾದಿ ಅದು ಆರ್ಟಿಸ್ಟ್ ನಕಲ್ ನಮ್ಮ ಊರುಡು ಎಡೆಡ್ಡೆ ಆರ್ಟಿಸ್ಟ್ ನಕಲ್ ಸ್ಪೆಷಲಿ ಅವ್ದು ಅದನ್ನ ಗೊತ್ತಿತ್ತು ದೇವರನ ಒಂಜಿ ವರದಾನ ಅನ್ಪಡ್ಲೆ ಟಪ್ಪ ತೆಲ್ಪವರೆಗೆ ತೆಲ್ಪವನ್ ಪಂಡ ಬಾರಿ ಮಲ್ಲ ಕೆಲಸ ಪೊಕ್ಕಡೆಗೆ ತೆಲ್ಕೆ ಬರ್ಪುಜಿರೆಗ್ಲ ಸೊ ಅಂಚಿನ ಆರ್ಟಿಸ್ಟ್ ನವೀನ್ ಅಣ್ಣೆ ಅದ್ಭುತವಾದ ಕಲಾವಿದೆ ಹಿಂಗೆ ಕನ್ನಡಡ್ಲ ಅರ್ನೊಟ್ಟಿಗೆ ಆಕ್ಟ್ ಮಾಡ್ಬರೋ ಚಾನ್ಸ್ ಸಿಗ ಅರವಿಂದನ ನೊಟ್ಲ ಕನ್ನಡ ಆಕ್ಟ್ ಮಾಡ್ಬರೋ ತಿಕ್ಕದಂಡು ಎಡ್ಡೆ ಪ್ರೀತಿ ಗೊಬ್ಬ ಅರವಿಂದನ ಮಗೇಲಕ ತೂಪಿರ್ರಿ ಒಟ್ಟಿಗೆ ಪೋಪ ಗುರುವೆ ಯಾರು ಅಂದಂದ ಸೊ ಅಂಚದಪ್ಪ ನಾವು ಒಂಜಿ ಬೇತನೆ ಒಂಜಿ ಕನೆಕ್ಷನ್ ಮತ್ತೆ ಇಂಡಸ್ಟ್ರಿದ ಬಗ್ಗೆ ಪಾತೆರೆಗೆ ಉಂದು ಥಿಯೇಟರ್ಸ್ ಜಾಸ್ತಿ ಆವೊಂದುಂಡು ನಮಕ್ ತುಳುಕು ಥಿಯೇಟರ್ಸ್ ಜಾಸ್ತಿ ಆವೊಂದು ಇತ್ತೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಎನ್ಪ ದಿನಕ್ಕೆ ಎನ್ಪ ಜಾಸ್ತಿ ಶೋಸ್ ಉಂಡು ಪನೊಂದುಲ್ಲೆರ್ ಬಾರಿ ಮಲ್ಲ ವಿಚಾರ ಆತೆ ಓಲ
ಸೆಕೆಂಡ್ ವೀಕ್ ಒಲ್ಲ ಕನ್ನಡ ಫಿಲ್ಮ್ ಹಿಂದಿ ಫಿಲ್ಮ್ಗಳ ಅಂಚ ಬರೋದ ತಿಕ್ಕಂದು ಒಂಜಿ ಏರಿಯಾಡ್ ಈತ್ ಒಂದು ಸೊ ಬಾರಿ ಎಡ್ಡೆ ವಿಚಾರ ಎಡ್ಡೆ ಫಿಲ್ಮ್ಸ್ ಬರೋದೊಂದು ಸೂರಜ್ ಅನ್ನೆಲ್ಲ ಶೂಟಿಂಗ್ ಮಂತೊಂದುಲ್ಲೇರು ಒಂಜಿ ಕತೆ ಕೈಲಾಸ ಬಂದು ಅಂದ್ ಬೊಕ್ಕ ಯಾನ್ ರಡ್ಡೆಕ್ರೆ ಮಂತಿನ ಸ್ಯಾಂಡಿ ಆರ್ಲ ಒಂಜಿ ಫಿಲ್ಮ್ ಸ್ಟಾರ್ಟ್ ಮಂತೊಂದುಲ್ಲೇರು ಪೆಟ್ಟಿಸ್ಟ್ ಸೊ ಅಂಚದ ಎಡ್ಡೆ ಫಿಲ್ಮ್ಸ್ ಬರೋದುಂಡು ಎಡ್ಡೆ ಬೆಳವಣಿಗೆ ಆವೊಂದುಂಡು ಖುಷಿ ಉಂಡು ಐತೊಟ್ಟಿಗೆ ಎನ್ನಲ ಐತೆ ಪಿದಾಡ್ದೆ ಒಂಜಿ ದೇಪಂಡ ಆಕ್ಟಿಂಗ್ ಶುರು ಮಂತಿನಿ ತುಳುಟೆ ಅಂಚದ್ ಡೈರೆಕ್ಷನ್ ಲ ಸ್ಟಾರ್ಟ್ ಮನ್ ಬನಗ ತುಳುಟೆ ಒಂಜಿ ಶುರು ಮನ್ಪುಗ ಪಂಪಿನ ಒಂಜಿ ಆಸೆ ಆತೆ ಯಾನ್ ಈರ್ ಕುಡ್ಲಾಗಿಂಚ ಬರೋಂದುಲ್ಲ ಎಂದು ಬಂಡರು ಈರ್ನ ಒಂಜಿ ಪೋದೆ ಅನ್ ಟ್ರೈಲರ್ ತುಯ್ಯ ಎಂಗ್ ಮಸ್ತ್ ಖುಷಿ ಅನ್ ನಿಯರ್ಲಿ 1 ಮಿಲಿಯನ್ ವ್ಯೂಸ್ ಮುಟ್ಟ ಈಗ ಆತನ್ಲ ಎಂಕ್ ಅವೇ ಈರ್ ಪಂಡಿಲಕ್ಕನೆ ಎಂಕ್ ಒಂಜಿ ಖುಷಿ ದಾದ ಅನ್ನೋದು ಬಂದಾಗ ಒಂಜಿ ಕಲಾವಿದೆ ಪ್ರತಿ ಸಿನಿಮಾಡ್ದಲ್ಲ ಒಂಜಿ ಸ್ಟೆಪ್ ಮಿತ್ತಲ ಬೋಡು ಪ್ರತಿ ಸಲ ఆయన ಒಂಜಿ ಹೊಸತನನ ಬಿದಾಯಿ ಪಾಡೋಡು ಅಂಚೆ ನಡೆದ ಹೀರೋ ಒಂಜಿ ಪಾತ್ರದ ಪಂಡರ ತಿರ್ನ ಬಾಲ್ಯದಲ್ಲಕ ಬಿಹೇವಿಯರ್ ಎಂಕ್ ಹೀರೋನದು ನಂಗೆ ಎಂಚಾನ ಗೊತ್ತುಂಡೆ ರವಿಚಂದ್ರನ್ ಸರ್ನ ಕಿಂದರ ಜೋಗಿ ಒಂಜಿ ಸಿನಿಮಾಡರ್ ನಂಜಿ ರೋಲ್ ಇತ್ತನು ರಾಮ ಒಂದು ಓ ಫಿಲ್ಮ್ ಅಂದ ಐತಾನೆ ಆ ಗುಡ್ಡೆಡು ಪದ್ಯ ಬಂದ ಲಾ ಲಾ ಅಂಚಿನ ಒಂಜಿ ಕ್ಯಾರೆಕ್ಟರ್ ಏತ್ ಚಾಲೆಂಜಿಂಗ್ ಪಾತ್ರ ಅವು ಪಂಡದು ಇರೇಕ್ ಖಂಡಿತವಲ್ಲ ಚಾಲೆಂಜ್ ಮತ್ತೆ ಯಾನ್ ಯೂಶಲಿ ತೈರನ್ನ ಫಿಲ್ಮೋಗ್ರಫಿ ತೂ ಎರಡ ಯಾನ್ ಆಯ್ನಾತ್ ಎಂಕ್ ಕಷ್ಟಾಪಿನ ಪಾತ್ರನೇ ಮಂತೊಂಬೈದಿನಿ ಅಂಡ್ ಓಲ ಎಂಕ್ ಸುಲಭ ಅದು ಎಂಕ್ ಬೋಡ ಇಲ್ಲ ಮಂತ್ ಟ್ರೈ ಮಂದಿಜಿ ಆಯ್ನಾತ್ ವಲ್ನರೇಬಲ್ ಆದ್ ಪರೆ ಅಣ್ಣ ಆರ್ಟಿಸ್ಟ್ನ ಬೇಸಿಕ್ ಕ್ವಾಲಿಟಿ ಅವು ಉಪ್ಪೋಡು ಪ್ರತಿ ಆರ್ಟಿಸ್ಟ್ಗಳ ಯಾನ್ ಯಾಪಲ್ಲ ಪಂಪಿನ ಏಕತಾನತೆ ಬರ್ರೆ ಬಲ್ಲಿ ಒಂದು ನಮ್ಮ ಬೇತೆ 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 ಮಂತೊಂದು ಪೋಡು ಒಂದು 100% ಮಲ್ಲ ಚಾಲೆಂಜ್ ಇತ್ತು ನಿಂಗೆ ಇಂಚ ಮಲ್ಪುನು ಐಕೆಯಾನ್ ನಮ್ಮ ತುಳುನಾಡದ ಶೈಲಿದ ಭಾಷೆ ಯೂಸ್ ಮನ್ಪುಗಂದು ಡೈರೆಕ್ಟರ್ ಪಂದ್ ಪಾಡ್ಪಾದೀನಿ ಇಜನ ಆಕ್ಚುಲಿ ಓ ಬೇತೆ ಅಲ್ಪ ಬೆಂಗಳೂರದ ಕೈತದ ಹಳ್ಳಿ ಡಾಪಿನ ಅಂಚಿನ ಇತ್ತನು ಯಾನ್ ಇಜ್ಜಣ್ಣ ಎಂಕ್ ಆಪ್ಜಿ ಎಂಕ್ ಎನ್ನ ಊರದ ಶೈಲಿದ ಭಾಷೆ ಬೋಡು ಬಂದು ಅಂಚ ಮನ್ಪಾಯಿನಿ ಬಕ ಪನ್ಲಕ ಎನ್ನ ಬಾಲ್ಯದಾನೆ ಮ್ಯಾನರಿಸಮ್ ಯೂಸ್ ಮಂತಿನ ಅಸ್ರದ್ ಸುಲಭ ಅಂಡ್ ಇತ್ತ ಅವೆನ್ ತೂದು ಮಸ್ತ್ ಎಫೆಕ್ಟ್ ಆವೊಂದುಲ್ಲೆರ್ ಜನಕ್ಲೆ ಎನ್ನ ಕೆಲವೊಂಜಿ ಇಮೋಷನಲ್ ಸೀನ್ ಪೂರ ಎಡ್ಡೆ ವರ್ಕೌಟ್ ಆತುಂಡು ಜನಕ್ಲೆಗ್ ಎಫೆಕ್ಟ್ ಆವೊಂದುಂಡು ಬೊಕ ಬಾರಿ ಒಂಜಿ ಸ್ಟ್ರಾಂಗ್ ವಿಷಯನ ಆ ಪಾತ್ರ ಪನೊಂದುಂಡು ಈ ಫಿಲ್ಮ್ದ ಮೂಲಕ ಪಂಡ ಮಾತಕಲ್ನ ತರೆ ಸರಿ ಉಪ್ಪುಂಡು ಅಣ್ಣ ಮನಸ್ಸು ಸರಿ ರಡ್ಡು ಶೇಡ್ ತೋಜಿಂಡು ಒಂಜೆಟ್ ಮಸ್ತ್ ಇನ್ನೋಸೆಂಟ್ ಹುಡುಗನ ಅವ್ರಿಗೆ ಕೈ ಬತ್ತೊಂದುಲ್ಲೆ ತೋಂಕನ ಪಿನ್ನದ ಒಂಜಿ ಶಾಟ್ ಇರ್ ಪ್ರಮೋದರಿಗೆ ಒಂಜಿ ಸೋಂಟೆಡ್ ಬೇರೆ ಹಾಕುವರ್ಲ ಅವಲನ ಒಂದುದ ಆಕ್ಷನ್ ಸ್ಟಾರ್ಟ್ ಆಂಡ ಬಂದದ ಅತನ ಈಜಿ ಪಂಡ ಮೇನ್ ಅದೇನು ಗೊತ್ತನೆ ಈ ಪಾತ್ರದ ವಿಷಯ ಏನ ಬಂಡ ಈ ಜೋಕುಲು ಎಲ್ಲೆ ಜೋಕುಲು ಇರ್ಬೋಣ ತೂಲೆ ಅಕಲ್ನ ಫಿಲ್ಟರ್ ಉಪ್ಪು ಜಾಗ್ಲೆ ಕೋಪ ಆತನ ಅಕ್ಲ ಹಾಕ್ವೇರು ತಪ್ಪನ್ ಗೆಪ್ಪೆಗೆ ಹಾಕರ್ ಜೋಕುಲು ಜೋಕುಲು ಗೊತ್ತು ಕೋಪ ಅಂಡ ಕೋಪ ಬರ್ಪುಂಡಕ್ಲೆಗ್ ಬೇಜಾರಂಡ ಅದಗನೆ ಬುಲ್ಪೇರು ಎದುರುಡೇರು ಈರುಲ್ಲರ ಆರುಲ್ಲರ ದಾಲೇಜ್ ಅವೇ ಎಂಕಲ್ ಮಲ್ಲಾಯಿ ಲೆಕ್ಕನೆ ಏನಪ್ಪ ನಮ್ಮ ಪಂಡ ಇಮೆಗೆ ದಾದ ಇಮೆಗೆ ಇಂಚ ಪಂಡದಾಲ ಗೊತ್ತಾವ ಪಂಡೊಂದು ಮಂಜಾತ್ ಫಿಲ್ಟರ್ ಲುಪ್ಪುವ ಗೊತ್ತಾಂತಿನ ಫಿಲ್ಟರ್ ಬರಪ್ಪ ಈ ಕ್ಯಾರೆಕ್ಟರ್ಗೆ ಅವು ಫಿಲ್ಟರ್ ಬರೋದು ಆಲೇಜ್ ಎಲ್ಲಿ ಬಾಲೆ ಲೆಕ್ಕನೆ ಅಲ್ಲಿ ಪಾಯಿಂಟ್ ಏನ ಪನೋಡು ಪಂದು ಬಿಡ್ಪೆ ಇತ್ತ ಕೋಪ ಹೊತ್ತನ ಕೆಪ್ಪೆಗೆ ಹಾಕುವೆ ಅಂಚಿನ ಒಂಜಿ ರೋಲ್ ಅಂಚದೈಕ್ ಮಾತಲ್ಲ ಒಂಜಿ ಡಿಫ್ರೆಂಟ್ ಶೇಡ್ ಇತ್ತು ಖುಷಿ ಆತಂಡು ಅವನ್ ಪ್ಲೇ ಮನ್ಪರೆಗ್ ಬಾರಿ ಬಂಡ ಬಾರಿ ಖುಷಿ ಆತಂಡು ಡೈರೆಕ್ಟರ್ ಬಗ್ಗೆ ಮಲ್ಲ ಎಂಚ ಇತ್ತನ ವರ್ಕ್ ದೆಪೋನ ರೀತಿ ಗಿರೀಶ್ ಮುಲಿಮನ್ ಎಡ್ಡೆ ಸೆನ್ಸಿಬಲ್ ರೈಟರ್ ಲಾಯರ್ ಆಕ್ಚುಲಿ ದುಂಬು ರಾಜರುಲ ವರ್ಕ್ ಬಂತಿತ್ತೆ 10-12 ವರ್ಷದ ಇಂಚಾರು ಪರಿಚಯದಾರು ಅದು ತೊಂದರೆಜ್ಜಿ ಈಸ್ ಗುಡ್ ರೈಟರ್ ಗುಡ್ ಡೈರೆಕ್ಟರ್ ಡೈರೆಕ್ಷನ್ ಸ್ಟೈಲ್ ಎಂಚ ಉಪ್ಪುನು ವಿಚಾರನ ತೊಂದರೆಜ್ಜಿ ಎಡ್ಡೆ ಇರು ಸಿನಿಮಾ ಇರಿ ತೂಯರ್ಡ ಇರೆಗೆ ಗೊತ್ತಾಪುಂಡು ಒಂಜಿ ಸೂದಿಂಗ್ ಒಂಜಿ ಎಡ್ಡೆ ಫೀಲ್ ಗುಡ್ ಒಂಜಿ ಬಾರಿ ಏನ ಅನ್ಬೇರು ಭಾವನಾತ್ಮಕವಾಯಿನ ಒರಿ ವ್ಯಕ್ತಿಯಿಂದ ಇರೆಗೆ ಆ ಸಿನಿಮಾ ತೂನಗಾರನ ಬಗ್ಗೆ ಗೊತ್ತಾವು ಮೇನ್ ಆದ ಡೈರೆಕ್ಟರ್ನ ಪರಿಚಯ ಇರೆಗೆ ಆಲ್ಮೋಸ್ಟ್ ಸಿನಿಮಾ ತೂನಗರೆ ಒಂಜಿ ಗೊತ್ತಾಗ ಅರ್ನ ಅಕಲ ಮೆಂಟಾಲಿಟಿ ಹೋಗುದು ಸೊ ಆರೇನಾಯ್ತು ಅಲ್ಲಿ ಮುನೇಗೌಡ ಸರ್ ನೆತ್ತ ಪ್ರೊಡ್ಯೂಸರ್ ಎಡ್ಡೆ ಪ್ರೊಡ್ಯೂಸರ್ ನೆಕ್ಸ್ಟ್ ಅಯೋಗ್ಯ 2 ಮಂತ್ ಒಂದಿಲ್ಲ ಸತೀಶ್ ಸರ್ ನೊಟ್ಟಿಗೂ ಅವತ್ತಂದೆ ಮಲಮಲ್ಲ ಪ್ರಾಜೆಕ್ಟ್ ಮನ್ಪುನ ಇಂಟೆನ್ಷನ್ ಉಂಡು ಎಡ್ಡೆ ಕ್ವಾಲಿಟಿ ಈ ಮಲ್ಲ ಸ್ಟಾರ್ ನಗಲ ಸಿನಿಮಾಗೆ ಎಂಚಿನ ಕ್ವಾಲಿಟಿ ಉಪ್ಪುಂಡ ಆತ್ ಬಜೆಟ್ ಈ ಸಿನಿಮಾಗೆ ಪಾಡ್ದೇರ್ ಮಲ್ಲ ಬಜೆಟ್ ಇತ್ತ ಯಾನ್ ಮಂತಿನ ಈತ್ ಸಿನಿಮಾಡ್ ಒಂದೊಂದು ಹೈಯೆಸ್ಟ್ ಒನ್ ಆಫ್ ದ ಹೈಯೆಸ್ಟ್ ಬಜೆಟ್ ಇತ್ತಿನ ಸಿನಿಮಾ ಅಂದ್ ಪನೋಲಿ ಶಿವಣ್ಣನೊಟ್ಟು ಮಂತಿನ ಸಿನಿಮಾ ಬುಡ್ದು ಅವು ಸಿನಿಮಾ ಬುಡ್ದು ಯಾನ್ ಮಂತಿನ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಬಜೆಟ್ ಫಿಲ್ಮ್ ಅಂತ ಎಂಕಲ್ ಅಂಚಿನ ಆಕ್ಟರ್ ನಕಲೆಗ್ ಜಾಸ್ತಿ ಬಜೆಟ್ ಅವು ಜಸ್ಟ್ ಒಂಜಿ ಪ್ರೆಸ್ ಮೀಟ್ ನಮ್ಮ ಮುಗಿತ್ತು ಬತ್ತ ಅವಲೆಂಕ್ ಒಂಜಿ ವಿಷಯ ರಿಲೇಟ್ ಆಯ್ದ ಅಂದ್ ಬಂದಾಗ ಇರ್ನಾರ್ ಕೇರಳದರ್ ಮಲಯಾಳಂ ಇರ್ನ ಕೋ ಆಕ್ಟರ್ ಆಲ್ರೆಡಿ ಸೋಷಿಯಲ್ ಮೀಡಿಯಾ ಬಾರಿ ಫೇಮಸ್ ಎಂಚೈತನ ಅರ್ನೊಟ್ಟಿಗೆ ತೊಂದರೆ ಆರು ರೀಲ್ಸ್ ಪೂರ ಮಂತದೆ ಎಂಕ್ ಗೊತ್ತಿತ್ತು ಅರ್ನ ಬಗ್ಗೆ ಸಿನಿಮಾ ಒಂದು ಆಯ್ಬಕ್ಕನೆ ಗೊತ್ತು ಪಾಪ ಕನ್ನಡ ಪೂರ ಕಲ್ತದ ಪೂರ ಪ್ರಾಕ್ಟೀಸ್ ಮಂತದೆ ಎಡ್ಡೆ ಮಂತೇರು ಅದಕ್ಕೆ ವಾಯ್ಸ್ ಕೊಡ್ತೀನಿ ನಮ್ಮ ಅನ್ವಿತಾ ಸಾಗರ್ ನಮ್ಮ ಅನೂಪ್ ಸಾಗರ್ನ ಯಾರೇ ವಾಯ್ಸ್ ಕೊಡ್ತೀನಿ ಬಾರಿ ಪೊರ್ಲೂರ್ ಕೊಡ್ತಾರೆ ಯಾರಿಗೆ ವಾಯ್ಸ್ 2-3 ಬೈದು ಇತ್ತ ಇರ್ನನೆ
ಪೃಥ್ವಿ ಅಂಬಾರ್ ಓಲ್ಲೇರಿಂದ ಬಂದಾಗ ಜಾಸ್ತಿ ಜನಕ್ಕೂ ಬ್ಯಾಂಗ್ಳೂರಲ್ಲಿ ಊರ್ದ ಕನೆಕ್ಟಿವಿಟಿ ಎಂಚ ದಿವಂದರ್ ಈ ರೀತಿ ಊರಿಗೆ ಏಪ ಪೂರ ಬರೋದು ಶೂಟಿಂಗ್ ಇಜ್ಜಿನ ಊರುಡೆ ಯಾಪಲ್ಲ ಜಾಸ್ತಿ ಏನು ಇಲ್ಲಡುಪ್ಪೆ ಒಂದು ಅಂಚಿನ ಪೋಪುಸಿ ಕಮ್ಮಿ ಇತ್ತಂದನೈತೆ ತುಳು ಫಿಲ್ಮ್ ಸ್ಟಾರ್ಟ್ ಮಾಡ್ಪುನ ಅದು ಇಂಚಿ ಓಡಾಟ ಜಾಸ್ತಿ ಉಪ್ಪುನು ಊರ್ದ ಕನೆಕ್ಷನ್ ಯಾಪನು ಊರ್ ಫ್ರೆಂಡ್ಸ್ ನಕ್ಲಿ ಇತ್ತ ಊರ್ದಕ್ಲೆ ಉಪ್ಪುನಿ ಅನ್ನ ಕ್ಲೋಸ್ ಫ್ರೆಂಡ್ ಊರ್ದಕ್ಲೆ ಅವು ಯಾಪಲ್ಲ ಇತ್ತಿನೇ ಊರ್ದ ಕನೆಕ್ಷನ್ ಯಾಪಲ್ಲ ಉಪ್ಪು ಖಂಡಿತವಾಗ್ಲು ಇಂಚಿ ಬತ್ತನ ಮಾತುಗಳು ಉದಯಣ್ಣಗೆ ಯಾಪಲ್ಲ ಕನೆಕ್ಟೆಡ್ ಉಲ್ಲ ಉದಯ್ ಪೂಜಾರಿ ಸರ್ ಆರ್ ಎಂಕ್ ಯಾಪಲ್ಲ ಎನ್ನ ಓ ಸಿನಿಮಾ ಇತ್ತನಲ್ಲ ಆರ್ ಒಂಜಿ ಆಡಿ ಬುಕ್ ಮನ್ಪೇರು ಶೋ ಬುಕ್ ಆತ ಸಪೋರ್ಟ್ ಮನ್ಪೇರು ಮೊನ್ನೆ ದುಬೈಡ್ಲ ಆರ್ ಬಾರಿ ಸಪೋರ್ಟ್ ಮಾಡ್ತೇವೆ ಸೊ ಊರ್ದ ಕನೆಕ್ಷನ್ ಉಂಟು ರೂಪೇಶ್ ಕೆಲವು ಸರಿ ತಿಕ್ಕೊಂದು ಉಪ್ಪು ಎಂಕಲ್ ಅಂಚದು ಊರ್ದ ಕನೆಕ್ಷನ್ ದುಂಬುದು ಲಕ್ಕನೆ ಉಂಡು ಜಾಸ್ತಿ ಊರ್ಡು ಉಪ್ಪು ಅಂದ ಆತ ಅಂಚಿಂಜಿ ಬೋಪುಜಿನ್ ಕಮ್ಮಿ ಕಾಪುಗು ಬೋಪೆ ಎನ್ನ ಅಜ್ಜಿಲ್ಲಾಗ ಏನು ಅವಲೆ ಪುಟ್ಟು ಬಲತೀನಿ ಅಂಚ ಅವಳು ಒಂಜಾತ್ ಸರಿ ಪೋಪೆ ನಾನೈತೆ ಶೂಟಿಂಗ್ ಶುರು ಆಪಿನ ಹೆಸರು ಊರುಡೆ ಉಪ್ಪೋಡ ಆಪುಣ ಒಂಜಿ 2 ತಿಂಗಳು ಎಸ್ ಬ್ರೋ ಇದು ಸಂದರ್ಶನದ ನಡುಟೆ ಯಾನು ಈ ಸಂದರ್ಶನಕ್ಕೆ ಬರ್ಪೆ ಬಂದಾಗ ಏನಿಗೆ ಅಂದಿತ್ತೆ ಒಂತ ಎಮೋಷನಲ್ ವಿಷಯ ಅಮ್ಮ ತೀರ್ಪೋಯಿನ ಅಂಚಿನ ಒಂಜಿ ಮಸ್ತ್ ಎಂಕ್ ಬೇಜಾರದಾದಂದು ಬಂದಾಗ ಇರೇನು ಏನ್ ಮಸ್ತ್ ವರ್ಷದ ಪರಿಚಯ ಉಂಡೆ ಎಂಕಿರ್ನ ಬಾರಿ ಕಂಡಪಟ್ಟ ಸ್ಟ್ರಗಲ್ ಬೈದಿನ ಜನ ಇರು ಒಂಜಿ ಪೀಕ್ ಟೈಮ್ ಇರೇಗ ಒಂಜಿ ಯಶಸ್ಸು ತಿಕ್ಕಿನ ಟೈಮ್ ಉಡು ಆರ್ ನಿಜವಾದ ಆ ಒಂಜಿ ಎಂಜಾಯ್ ಮನ್ಪೊಡಿತ್ತನಂದು ಅವು ಸಡನ್ ನ್ಯೂಸ್ ಬಂದಾಗ ಎಂಕ್ ಮಸ್ತ್ ದಾಲಿರ್ ನಮ್ಮ ಕನೆಕ್ಟ್ ಇವತ್ತು ಬಟ್ ಆ ಒಂಜಿ ನ್ಯೂಸ್ಗೆ ನಾನು ಬುಲ್ತೆ ಎಂಕ್ ಅಲ್ಲಿ ಇತ್ತೆ ಪಾತಿರ್ನಾಗಲ್ಲ ಒಂಥರ ದುಃಖ ಬರೋದು ದಾದ ಆಯ್ನರೇಗ ದಾದ ಆದಿತ್ತ ಒಂಜಿ ಬೆರೀತಾ ಒಂಜಿ ಅದು ಅವೇ ಬೆರಿತಾ ಒಂಜಿ ಒಂದು ಪ್ರಾಬ್ಲಮ್ ಆಯ್ತು ಅವಂಚನೆ ದೇವರ ಮಾತ ಕೊರ್ಪುಜೆ ಬರೋದು ಅಂಚ ಅದು ಅರ್ನ ಬಗ್ಗೆ ಪಾತೆರ್ನ ಯಾಪಲ್ಲ ಎಂಕ್ ಪಾತೆರೆಗೆ ಒಂಚೂರು ಕಷ್ಟ ಈ ಎಂಕ್ಲಿನ್ 100% ಮಸ್ತ್ ಇಡೀ ಫ್ಯಾಮಿಲಿನ್ ಆರ್ ಒಂಜಿ ಏನ ವಾರಿಯರ್ ಲೆಕ್ಕ ತೂವೊಂದಿನಾರು ಅದು ಅವು ಯಾರು ರಿಟೈರ್ಡ್ ಆದ ಪಟ್ಟ ಕಷ್ಟನೇ ತೂವೊಂದು ಬೈದಿನಾರು ದುಂಬುಡ್ದು ಲಾಸ್ಟ್ ಒಂಜಿ ಫೋಟೋಲ್ಲ ತೂತೆ ಅರ್ನ ರಿಟೈರ್ಮೆಂಟ್ ಡೇ ಕೀರ ಕಾರ್ ತಗೊಂಡು ಸೆಲ್ಫಿ ತಿಪ್ಪರ್ ಅವಳು ಹೋದು ಸೆಲೆಬ್ರೇಷನ್ ಏನು ಪಂಡ ಆರು ಎಲ್ಲಿ ದಿಂಚಿ ಪಂಡ ಮದ್ಮ್ಯಾದ ಒಂಜಾತ್ ವರ್ಷ ಆಗ್ಬೇಕಾರೆ ಜಾಬ್ ತಿಕ್ಕಿನಿ ಆರ್ ಬ್ಯಾಂಕ್ ಕ್ಲರಿಕಲ್ ಜಾಬ್ ಅದು ಜಾಯ್ನ್ ಆದ್ ರಿಟೈರ್ಡ್ ಆನಾಗ ಮ್ಯಾನೇಜರ್ ಆದ್ ರಿಟೈರ್ಡ್ ಹೆಂಗೆ ಇತ್ತರ ನೆನಪುಂಡು ನಮ್ಮ ಯೂಶಲಿ ಪ್ರಮೋಷನ್ ಆನಾಗ ಪೂರಕಲು ಖುಷಿ ಟುಪ್ಪದೆ ನಮ್ಮ ಬುಲ್ತದೇರು ಪಂಡ ಸ್ಟ್ರೆಸ್ ಆಪುಂಡು ಆರ್ ಬಾರಿ ಇನ್ನೋಸೆಂಟ್ ವೆರಿ ಇನ್ನೋಸೆಂಟ್ ಆರೆಗ್ ಈ ಏನ ಮನ್ಪೇರು ಡೈವರ್ಟ್ ಮನ್ಪುನ ಕೆಲವು ಫಿಲ್ಟರ್ ಮ್ಯಾನಿಪ್ಯುಲೇಷನ್ ಅವು ಪೂರ ದಾಲೆಜ್ಜಿ ವೆರಿ ವೆರಿ ಸಾಫ್ಟ್ ಅಂಡ್ ವೆರಿ ವೆರಿ ಈ ಫಿಲ್ಮ್ ಪೂರ ಅಮ್ಮ ಅಂದ್ ಒಂಜಿ ಕ್ಯಾರೆಕ್ಟರ್ ಬಂದಾಗ ಭಾರಿ ಒಂಜಿ ಸೂಕ್ಷ್ಮ ಅದು ಭಾವನಾತ್ಮಕ ಅದು ಬಾರಿ ಒಂಜಿ ಎಡ್ಡೆ ಕಲ್ಮಶ ಇಜ್ಜ ಅಂದಿನ ಒಪ್ಪಿರೋದು ಅವು ಆರೆ ಸೊ ಅಂಚ ಎಂಕ್ಲೆನ ಆತು ಭಂಗ ಬುಡ್ದು ಎಂಕನ ಇಡೀ ಫ್ಯಾಮಿಲಿನ ಆರು ತೂವೊಂದು ಇದೇ ಗೊತ್ತು ಎಂಕಲ್ ಫಿಲ್ಮ್ ಇಂಡಸ್ಟ್ರಿ ಬಂಡ ಒಂಜಿ ಲೆವೆಲ್ಗೆ ಬರ್ಪಿನ ಮುಟ್ಟ ದಾಲ ಬರ್ಪುಜಿ ಯಾನ್ ಇಲ್ಲದ ಮಲ್ಲ ಮಗೆ ದಿಯ ಆಪಿನ ಮುಟ್ಟ ಹೆಂಗದೆ ಕೊರ್ರೆಗೆ ದಾಲ ಇಜ್ಜತೆ ಇಲ್ಲ ಕೊರ್ರೆಗೆ ದಾದುಂಡು ಎಂಗೆ ಅಂದ್ರೆ ಎನ್ನ ಖರ್ಚಿಗೆ ದಾಲ ಇತ್ತು ಇತ್ತಿಜಿ ಅದಾಗ ಎನ್ನ ಖರ್ಚಿಗೆ ಕೊರ್ದು ಫ್ಯಾಮಿಲಿನ ತೂವೊಂದು ಐನು ಪೈಸದ ಬರ್ಡನ್ ಬರ್ರೆ ಬಿಡ್ತಿಜೆ ಪಪ್ಪಲ ಅಮ್ಮಲ್ಲ ರಡ್ಡು ಜನಲ್ಲ ನಿಜವಾದ್ಲ ಐನು ಪೈಸೆ ಇತ್ತ ಯಾನ್ ನಾಗರಾಜರ ಪೃಥ್ವಿ ಅಂಬಾರ್ ಆತೆ ಮಂಡ ಅವು ಅಕ್ಲೆ ರೀಸನ್ ಐನು ಪೈಸದ ಹೆಂಗೆ ಕೊಂಚ ಬರ್ಡನ್ ಪಂಡ ಈ ರೆಸ್ಪಾನ್ಸಿಬಿಲಿಟಿ ಗೆತ್ತೊಂಡು ಪಂತಿನೇಜ್ಜರ್ ಸೊ ಅವೇನಾಂಡು ಅರೆಗ್ ರಿಟೈರ್ಮೆಂಟ್ ಆರೆಗ್ ಆನಗೆ ಎನ್ನ ದಿಯ ರಿಲೀಸ್ ರಿಲೀಸ್ ಆದ್ ಎನ್ನ ಪಂಡ ಸಕ್ಸಸ್ ಆಯ್ಬಿಟ್ಟಿದ್ರೆ ಮಲಮಲ್ಲ ತಿಕ್ಕು ಜೊತೆ ತಿಕ್ಕೋರೆ ಶುರುವಾಂಡು ಒಂಜಿ ಪಂಡ ಒಂಜಿ ಹ್ಯಾಪಿ ಟೈಮ್ ಒಂದೊಂಜಿ ಮಲ್ಲ ಎಂಕವು ಇತ್ತಲ ಎನ್ನುಡು ಎಂಚಿನ ಕಂಚ ಆಂಡ್ ಸೊ ಅಂಚದ ಯಾನ್ ಬಾಕಿ ತಕ್ಲಿಕ್ ಪನ್ಪಿಂದಾದ ಬಂಡ ಮಾತಕ್ಲೆಲ್ಲ ಇತ್ತ ಯಾನ್ ಮಸ್ತ್ ಸ್ಟೇಜ್ ಬಂಡಲು ಒಂದೇ ಪಾತ್ರ ಪನ್ಪಿನ್ ನಮ್ಮ ಸ್ಟ್ರಗಲ್ ನಮ್ಮ ಗೋಲು ನಮ್ಮ ಒಂದು ಪಂಡ ಏರ್ಲ ಇದೆ ಯಾನ್ ಆರ್ಟಿಸ್ಟ್ ಬಾಕಿದ ಫೀಲ್ಡ್ ಎಂಕಲ್ಲ ಗೋಲ್ ಯಾನ್ ಅವು ಮನ್ಪುಡು ಇಲ್ಲು ಕಟ್ಟುಡು ಅವು ಕಟ್ಟುಡು ಮನ್ಪೋಡು ಯಾನ್ ಮಲ್ಲ ಜನ ಆಡು ಅಂಚ ಒಂದು ಪೋಂದುಪ್ಪು ಹಾರ್ಡ್ ವರ್ಕ್ ಮಂತು ಮನ್ಪನಾಗ ಪೇರೆಂಟ್ಸ್ ಬಿಡೋಡ್ಚಿ ಪಂಡ ಅವು ಸಕ್ಸಸ್ ಆಪರ್ ನಿಕ್ಲು ಒಂಜಿ ಕಾಡ್ ರೀಚ್ ಅಪ್ ನಿಕ್ಲಿಗೆ ಸೆಲೆಬ್ರೇಟ್ ಮಾಡ್ತಾ ಕ್ಲುಪ್ ಜರದೆ ಸತ್ಯ
ಅವಲ್ಲ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದು ದುರಂತ ನಮಗೆ ಹೌದಲ್ಲ ಒಂದು ಲಗಿಜ್ಜಿ ನಮ್ಮ ಅದೇ ಎಷ್ಟೋ ಜನ ಎನ್ನ ಬಿಡ್ಲಿ ದುಬೈ ಬೋದು ಬೆನ್ಪೇರು 5 ವರ್ಷ 5 ವರ್ಷ ಪೂರ ಒಪ್ಪೇರು ಅಕ್ಲೆ ಫ್ಯಾಮಿಲಿ ಟೂಪ್ ಪುನಃ ಒಂಜಿ ಭಾಗ್ಯ ಪೂಜಿ ಆಯ್ನ ಟ್ರೈ ಮಾಡ್ಬೋಲೆ ದಾಂತ ಫ್ಯಾಮಿಲಿ ದೊಡ್ಡ ಇತ್ತಲ್ಲ ಹೆಂಗಿತ್ತ ಇತ್ತಲ್ಲ ಏನು ಅಂತಾರೆ ಸಕ್ಸಸ್ ಆಂಡತೆ ಅಪ್ಪ ಎನ್ನದಿತ್ತಾರ ಇತ್ತ ಎನ್ನ ಒಂಜಿ ಎಡ್ಡೆ ಪೊಸಿಷನ್ ಬರೋಂದು ಬೋನ ಆಗ್ಲಿ ಎಡ್ಡೆ ರೀತಿ ಅಂದಂತ ಅವೇ ಒಂಜಿ ಬಾರಿ ಒಂಜಿ ಬೇಜಾರ್ದ ಒಂಜಿ ಸಂಗತಿ ಇದೆ ಬಂದ ಯಾಪ ಅರೆಂಡ್ ಒಂಜಿ ಲೆವೆಲ್ಗ್ ಒಂದು ಮನ್ ಪೊಲಿಂದ ಎನ್ನನಾಗ ಆಯ್ಜತ್ತ ಅಂದ ಒಂಜಿ ಬೇಜಾರು ಬಟ್ ಇತ್ತಲ್ಲ ಎಂಕ್ ಇಲ್ಲ ಉಡುಪಾರ ಆಸೆ ಪಂಡ ಊರು ಉಪ್ಪೋಡು ಆಪುಜಿ ಫಿಲ್ಮ್ ಅವು ಒಂದು ಪಂಡ ದಾದ ಅನ್ಪುಂಡು ಪೂರ ಕಮಿಟ್ಮೆಂಟ್ಸ್ ಅವು ಒಂದು ಬರಬಂದು ಬೋರ್ಡ್ ಹಾಕೊಂಡು ಬಟ್ ಏನು ಬಾಕಿದಕ್ಲಾಗಿತ್ತ ನಾಂಡು ಬಾಕಿದಕ್ಲಾಗಿ ಪನ್ಪಿನಿ ಇತ್ತ ಹೆಂಗ್ ಮಾತಾಗ್ಲೇ ಇಲ್ಲ ನಿಖಿಲ್ ಸ್ಟ್ರಗಲ್ ಮನ್ಪನಾಗ ನಿಖಲ್ನ ಸುತ್ತ ನಿಖಲ ಫ್ರೆಂಡ್ಸ್ ಆವಡು ನಿಖಲ ಬಂಧು ಬಲಗ ಮೇನ್ಲಿ ಪೇರೆಂಟ್ಸ್ ಆಯ್ನ ಒಟ್ಟು ಕುಪ್ಪರೆ ಟ್ರೈ ಮನ್ಪಲೆ ಯು ನೆವರ್ ನೋ ಟೈಮ್ ಕೊರ್ಲೆ ಅವು ಒಂಜಿ ಆ ಕ್ಷಣ ಪೋಪುಂಡು ಬೋಕ ಅಂದಂದು ಅವು ಕ್ಷಣ ಪೋಪುಂಡು ಎಂಕ್ ಮಸ್ತ್ ಅನ್ಲಕ್ಕಿ ಇಂದು ಫೀಲ್ ಆಪೆ ಅಂತ ಆಯ್ಪಂಡ ಎಲ್ಲಿ ಅಡ್ದನ ಅಜ್ಜಿಲ್ ಅಡಿತೀನಿ ಪೊಪ್ಪ ಮನೊಟ್ಟಿತ್ತೀಜಿ ಮಲ್ಲ ಆಯ್ಬೇಕಲ್ಲ ಇಂಕ್ ದೂರನೇ ಉಪ್ಪುನ ಒಂಜಿ ಒಂದು ತಿಕ್ಕುಂಡು ಇಂಕ್ ಅಂಚದು ಅವು ಒಂಜಿ ಬಾರಿ ಅನ್ ಇತ್ತಲ ಎನ್ವೆ ಬಾರಿ ಕಮ್ಮಿ ಅನ್ ಸ್ಪೆಂಡ್ ಮಂದಿನ ಟೈಮ್ ಪೂರ ಅವು ಎಫೆಕ್ಟ್ ಆಪುಂಡು ಕೆಲವು ಸರಿ ಡೆಫಿನೆಟ್ಲಿ ಮಗಳೇ 4 ತಿಂಗಳು ಅಮ್ಮ ಪೋನಾಗ ಸೊ ಅವು ಒಂಜಿ ತೂಪ್ಯಾನ್ ಅವ ದೇವರು ಒಂಜಿ ಕನೆಕ್ಷನ್ ಕೊಡ್ತೇರ ಆ ಮೂಲಕ ಅಲ್ಲೇ ನಮ್ಮಂದಲೇ ಪುನೇನ್ ಪುಟ್ಟಮ್ಮ ಅಂದು ರಿಯಲ್ ಪುದರ್ ಚಾರ್ವಿ ಮೆಗ್ಗೆನಕ ಪೂರ ಹುಷಾರು ಬ್ಲೆಸ್ಡ್ ಫ್ಯಾಮಿಲಿ ಎಂಕ್ ನಿಜವಾದ್ಲ ಮೆಗ್ಗೆನಕಲ್ ಪೊಪ್ಪ ಪೂರ ಬೆಸ್ಟ್ ಫ್ಯಾಮಿಲಿ ರೆಗ್ಯುಲ ಪಂಡ ಏನು ಮಾಡ್ತಾರೆ ಅಯ್ಯೋ ಪಂಡ ಊರ್ದಕುಲ್ಲೆ ಯಾನ್ ರೂಪೇಶ್ ಶೆಟ್ರನ ಬಿಗ್ ಬಾಸ್ ಒಂಜಿ ಕ್ಯಾಂಪೇನ್ ನಿಕಲ್ನ ಪ್ರತಾಪ ನಗರ ಓದಿತ್ತೆ ಯಾನ್ ಪೋತಿನಿ ರೂಪೇಶ್ ಶೆಟ್ರನ ವಿಷಯ ಬಾತಾರೆ ಅವಳು ಪುನಕುಲ್ ಬನ್ಪೇರು ಎಂಕನ ಆಲ್ರೆಡಿ ಪೃಥ್ವಿ ಅಂಬಾರ್ ಎಂಕನ ಬಾಯಿ ಜನ ಎಂಕನ ಮುಲ್ತ ಮಾರಿ ಕುದರ್ ಕನ್ನ ತಿನ್ನ ಯಾನ್ ಬನ್ಪಿನಿ ಎಂಚ ಮಾರ ಆತ ಕನೆಕ್ಷನ್ ಗಟ್ಟಿ ಮಂತ ಎಂಕುಲ್ ಎನ್ನ ಆ ಊರುಡು ರೂಪೇಶ್ ಇತ್ತಿನ ಊರು ಬಣ್ಣ ಪಪ್ಪಮ್ಮ ಇತ್ತಿನ ಊರು ಯಾನ್ ಇತ್ತಿನಿ ಇರ್ನ ಪಪ್ಪಗ ಅವಳು ಕಂಡಬಟ್ಟೆ ಪಣ್ಣ ಪಪ್ಪನ ಅವು ಎನ್ನ ಅಲ್ಪ ಏನ್ ಎತ್ತನಲ್ಲ ವೀರಪ್ಪಣ್ಣನ ಮಗೆ ಅವಳು ಏನ್ ಎತ್ತನಲ್ಲ ವೀರಪ್ಪಣ್ಣನ ಮಗೆ ವೀರಪ್ಪಣ್ಣನ ಮಗೆ ಆತ ಅವಳು ಪಪ್ಪನ ಕನೆಕ್ಷನ್ ಆರು ಆತ್ ನಿಜವಾದ್ಲ ಆರು ಒಂಜಿ ರೀತಿಲಿ ರೋಲ್ ಮಾಡೆಲ್ ಎಂಕ್ ಮಸ್ತ್ ಜನಕ್ಲ ಒಂಜಿ ಸ್ಟ್ರಿಕ್ಟ್ ವಿಷಯ ಬೇತೆ ಸಂಬಂಧನ ದಿಯೋನ್ನ ವಿಚಾರಡ್ ಜನಕ್ಲೇನ್ ದಿಯೋನ್ನ ವಿಚಾರಡ್ ಜನಕ್ಲದ ಕನೆಕ್ಷನ್ ದಿಯೋನ್ನ ವಿಚಾರಡ್ ಯಾನ್ ಇಲ್ಲಾಗ ಪೋಯ್ ಬೆಟ್ಟಿಗ್ ಯಾನ್ ಪೋಪಿನೇ ಒಂಜಿ ದಿನಕ್ ಯಾಪಾಂಡ್ಲವರ ಆನಿ ಒಂಜಿ ಐನ್ ಕಾರ್ಯಕ್ರಮ ಉಪ್ಪುಂಡು ಬಲ ಪೋಯಿ ಬಂದು ಇಲ್ಲಡ್ ಕುಲ್ರೆ ಬಿಟ್ಟು ಪೂಜಾರ ಪಪ್ಪ ಪೋಯಿ ಅಡೆ ಪೋಯಿ ಆಕಲ್ಲ ಮದ್ಮೆ ಅವಕಲ್ಲ ಒಂದು ವಿಚಾರ ಒಂದು ಅವು ಆ ಬೇಲೆ ಅಲ್ತಿರ್ದು ಇಡೆಗ್ ಅವೊಂಜಿ ಜನಕಲ್ ನೊಟ್ಟು ಒಂಜಿ ಕನೆಕ್ಷನ್ ಉಂಡದೆ ಅವೊಂಜಿ ಅವು ಹಳ್ಳಿಡೆ ಯಾನ್ ತೂತೀನಿ ಜನಕಲ್ ನಡು ಒಂಜಿ ಕನೆಕ್ಷನ್ ಅವೊಂಜಿ ನಿಸ್ವಾರ್ಥ ಸೇವೆ ಪ್ರಾಯಶಃ ಸಿಟಿ ಟಂಚಿನ ಜನಕಲ್ ತೂವರ್ತಿ ವಿಚಾರ ಪಪ್ಪ ಇಂಕ್ ಯಾಪಲ್ಲ ರೋಲ್ ಮಾಡಿ ಮಸ್ತ್ ವಿಚಾರ ಅಲ್ಲ ಯಾನ್ ಇತ್ತಂಜಿ ಸ್ಟಂಟ್ಸ್ ಇಜಿನ ಮಾರ್ಷಲ್ ಆರ್ಟ್ಸ್ ಬೋಲ್ ಅಡ್ವೆಂಚರ್ ಯಾನ್ ಮನ್ಪೆ ಪಂಡ ಬೋಲ ಏನ್ ಸ್ಟಂಟ್ಸ್ ಮಲ್ಪೆ ಮಾತ ಸ್ಟಂಟ್ಸ್ ಐಕ್ ಮೇನ್ ರೀಸನ್ ಎನ್ನ ಪಪ್ಪ ದುಂಬುಡು ಮಸ್ತ್ ಜನಕುಲ್ಗೆ ಏನೊಂದು ತುಳುಟು ಪ್ರತಿಯೊಂದು ವಿಷಯ ರೆಡಿ ಆತಿನ ಕಲಾವಿದರು ಇರ್ಲುಲ್ಲೇರ ಏನಪ್ಪ ಪೃಥ್ವಿ ಅಂಬಾರ್ ಕುದುರೆ ರೇಸ್ ಸ್ಟಂಟ್ ಮಾರ್ಷಲ್ ಆರ್ಟ್ಸ್ ಡ್ಯಾನ್ಸ್ ಪ್ರತಿಯೊಂಜಿಲ ಕಲ್ಪೇರು ಎಂಕಾರೆಗ್ ಒಂಜಿ ಕೊರತೆ ಅಂತ ಮಾತಾಡಲ್ಲ ರಾತ್ ಬೇರೆನಾರು ಪೂರೇರ ಹಾಕೊಂಡು ಇದು ಐಕ್ ಪೂರ ರೀಸನ್ ಪಪ್ಪನೆ ಹೆಂಗೆ ಯಾನ್ ಏನೇ ಅಡ್ವೆಂಚರ್ ಮಂತನಲ್ಲ ಹೆಂಗೆ ಆಪಲ್ ಪಪ್ಪ ಒಂಜಿ ರೋಲ್ ಮಾಡಲ್ಲ ಆರು ದುಂಬುಡು ದಿಂಚಿ ಬಾರಿ ಅಡ್ವೆಂಚರಸ್ ವ್ಯಕ್ತಿ ಇತ್ತಲ್ಲ ಹೆಂಗೆ ಅರ್ನೈದು ಶರ್ಟ್ಗೆ ಬೇಜಾರ್ ಆಪನ್ ಇದು ಆಲ್ವೇಸ್ ಫಿಟ್ ಇತ್ತಲ್ಲ ಭಯಂಕರ ಫಿಟ್ ಕೆಲಸ ಮಸ್ತ್ ಕೆಲಸ ಮಂತೇರು ಸೊ ಅಡ್ವೆಂಚರ್ ಏನು ಮಂತಾರೆ ಇದು ಏನೆಲ್ಲ ಮಲ್ಲ ಸ್ಟಂಟ್ಸ್ ಮಂತ್ ಬೆಟ್ಟಿಗೆ ಯಾನ್ ಫಿಲ್ಮ್ ಫಸ್ಟ್ ಏನ್ ಆಯ್ತಾ ವೀಡಿಯೋಗೆ ಎತ್ತು ಪಪ್ಪ ಗಡ್ಪುರ್ನು ಹೆಂಗ ತೂಲೆ ಹೆಂಗೊಂಜಿ ಆಸೆ ಅರೆಗ್ ತೋಜಾವಡು ಅಂಚೆಂಚಂದು ಬಾರ್ಲ ತುಂಬ ಬಾರಿ ಅಡ್ವೆಂಚರಸ್ ಪರ್ಸನ್ ಅಂಚದ ಅವು ಒಂಜಿ ಹೆಂಗೆ ದುಂಬುದು ಯಾರೊಂಜಿ ಈತ ಒವ್ವೇ ಒಂಜಿ ಯಾನ್ ಅವು ಪ್ರತಿವರೆಗ್ಲ ಅವು ಒಂದು ಎನ್ನು ಯಾನ್ ಒವ್ವೇ ಒಂಜಿ ಹೀರೋ ಕ್ಯಾರೆಕ್ಟರ್ ಅಪ್ರೋಚ್ ಮನ್ಪನಾಗ ಇಜಿನ ದಾಲ ಒಂಜಿ ಮ್ಯಾಸ್ಕ್ಯುಲಿನ್ ಅದು ದಾಲ ಒಂಜಿ ಮಲ್ಲ ಸ್ಟ್ರಾಂಗ್ ಕ್ಯಾರೆಕ್ಟರ್ ಅಪ್ರೋಚ್ ಮನ್ಪನಾಗ ಐನಾತ್ ಯಾನ್ ಪಪ್ಪನ ಎನ್ನು ದೇವಣ್ಣ ಆರು ಅಂಚ ಉಲ್ಲೇರು ಅಂಚದ ಏನು ವಾಯ್ಸ್ ದ ವಿಚಾರ ಪಾತ್ರನ ವಿಚಾರ ಆ ಒಂಜಿ ಗತ್ತದ ವಿಚಾರ ಮಾತ ವಿಚಾರಡ್ಲ ಒವೇ ಹೀರೋನ ಅಪ್ರೋಚ್ ಮನ್ಪನಾಗ ಎನ್ನ ಪಪ್ಪನ ಒಂಜಿ ರೆಫರೆನ್ಸ್ ಎನ್ನ ದಿಯೋನ
ಅವು ಒಂಜಿ ಆಪಲ ಉಪ್ಪುಡು ಇಂಕ್ ಸೊ ಆರೊಂಜಿ ಮಲ್ಲ ರೋಲ್ ಮಾಡಲ್ ಫಸ್ಟ್ ರೋಲ್ ಮಾಡಲ್ ಇಂಕ್ ಹೆಂಗ್ ಕೊಂಚ ತೀರ್ನ ರಿಲೇಶನ್ಶಿಪ್ ಬಗ್ಗೆ ಎಲ್ಲ ಕೇನೋಡು ಬಂದು ತೊಲೆ ಒಲ್ತುರ್ದು ಓಡೆಗ ಸಂಬಂಧ ಇತ್ತ ಇರು ಪುನಿ ಕಾಸರಗೋಡು ಬಾರ್ಡರ್ ಪುನಿ ಇರ್ನ ಮಿಸ್ಸಸ್ ಮಸ್ತ್ ಆಮೇತಾರ ಎಂಚ 70 ವರ್ಷದ ಲವ್ ದಾಲ ಇಜ್ಜಂದಿನ ವ್ಯಕ್ತಿನೊಟ್ಟಿಗೆ ಜರ್ನಿ ಬರ್ತದ್ದು ಅರ ಬತ್ತಿನರ್ದು ಬೊಕ್ಕನೆ ಮಲ್ಲ ಸಕ್ಸಸ್ ಇರೇಗ ದಿಕ್ಕಿನಿ ಬಟ್ ದುಂಬುಡ್ದು ಚಿತ್ತ ಅವ ಒಂಜಿ ಮೆಂಟಾಲಿಟಿ ಸ್ಟ್ರಾಂಗ್ ಆವಡತೆ ಯಾಮ್ ಅನ್ಕೊಂಡ ಒಂಜಿ ಲವ್ ಅತನೊಂಜಿ ರಿಲೇಶನ್ಶಿಪ್ ಗಟ್ಟಿಯಾದ ಉಪ್ಪೋಡು ಬಂದಾಂಡ ಈರ್ ದಾದ ಒಂದು ಕೊರ್ಪರ್ ಸಜೆಷನ್ ಯೂತ್ಸ್ ನಕ್ಲೆ ಅದು ಏನು ಗೊತ್ತುಂಡೆ ರಿಲೇಷನ್ಶಿಪ್ ಅನಿಬೇಕ ಮನಸ್ತಾಪ ಆವಡು ಒಂಚೂರು ಲಡಾಯಿ ಆವಡು ಈಗೋದ ವಿಷಯ ಪೂರ ಬರ್ಪುಂಡು ಬತ್ತೇ ಬರ್ಪುನು ಸರ್ವೇ ಸಾಮಾನ್ಯ ಅವೇನು ಅವೇ ಆಯ್ತಾ ಫಾರ್ಮುಲಾ ಕಂಡು ಹಿಡಿದನೆ ಹೆಂಗ್ ಯಾನ್ ಗೊತ್ತಿಜ್ಜಿ ಎರಡು ಒಪ್ಪೇರ ಹಂಗ್ ಗೊತ್ತಿಜ್ಜಿ ಸುಖ ಸಂಸಾರದ ಹೆಂಗ್ ಗೊತ್ತಿಜ್ಜಿ ಬಟ್ ಯಾಮನ್ಪಿನಿ ಎಂಡ್ ಆಫ್ ದಿ ಡೇ ಸಂಬಂಧ ಬಾರಿ ಐತ ವ್ಯಾಲ್ಯೂ ಮಸ್ತ್ ಮಿತ್ತದು ಯೋಡ್ನಿಗೆ ಸ್ಪೆಷಲ್ ಒಂದು ಸ್ಪೆಷಲ್ ಅವು ಬಾರಿ ಮಿತ್ತದು ಯೋಡ ಲಡಾಯಿಲು ಪೂರ ಒಂದು ಓಕೆ ಮಾರೆ ಎಂಕನ ಲಡಾಯಿ ಎಂಚನೆ ಮಸ್ತ್ ಲಡಾಯಿ ಎಂಚಿನ ಅಂಡಲ ಆನಿಗಾನಿಯೇ ಸಾಲ್ವ್ ಮನದಾನಿ ಅವೇನು ಕಂಟಿನ್ಯೂ ಮಂತದ್ದು ಪತೊಂಬೋಪಿನ ಪುರ ಪ್ರಶ್ನೆನೇ ಇಜ್ಜಿ ಅಂಚದು ಅವು ಒಂಜಿ ದುಂಬುಡು ದಿಂಚಿ ಒಂದು ಅದು ಬಕ್ಕ ದುಂಬುಡು ಸ್ಟ್ರಗಲಿಂಗ್ ರೇಸ್ಡೇ ಎನ್ನೊಟ್ಟಿಗೆ ಎತ್ತಿನ ಅಲ್ಲಿ ಆಲ್ಮೋಸ್ಟ್ ಎಂಗ್ 16 ವರ್ಷದ ರಿಲೇಷನ್ಶಿಪ್ ಆಯ್ಬಕ್ಕ ನಮ್ಮ ಮದ್ಮೆ ಆಯ್ನಿ ಪಾರ್ಟ್ ಅಂಡ್ ಪಾರ್ಸಲ್ ಅತ್ತೆ ಇರ್ ಒಂಜಿ ಜನ ತೊಟ್ಟು 7 ವರ್ಷ ಜಾಸ್ತಿ ಇತ್ತಡಬಕ್ಕ ಹಾಕಲು ಇರ್ನ ಜನಕ್ಲ ಆಪೇರ್ ಅಂಚ ದುಂಬುಡು ದಿಂಚಿ ಇತ್ತಿನ ಅಲ್ಲಿ ಬಕ್ಕ ಎಂಕಲ್ನ ಎನ್ನ ಕಾನ್ಸೆಪ್ಟ್ ಅವೇ ಎಂಕ್ ಆಪಲ್ ಆತೆ ಎನ್ನ ಫ್ರೆಂಡ್ಸ್ ನಕಲ್ ಆತೆ ಎನ್ನ ದುಂಬಿಯರ ಫ್ರೆಂಡ್ಸ್ ಇತ್ತಾರ ಇತ್ತೆಲ್ಲ ಅಕ್ಲೆ ಫ್ರೆಂಡ್ಸ್ ಬಾರಿ ಕ್ಲೋಸ್ ಸರ್ಕಲ್ ಬಾರಿ ಕ್ಲೋಸ್ ಸರ್ಕಲ್ ಅಕ್ಲೆ ಫ್ರೆಂಡ್ಸ್ ಲಡೈ ಆವಡಿ ಎಂಚಿನಲ್ಲ ಆವಡ ಅಕಡೆ ಕೂಡಲ್ಲ ಪಾತಿರ್ವ ಏತೋ ಎನ್ನಗೋ ಕ್ಲೋಸ್ ಫ್ರೆಂಡ್ ನೋಡಿ ವಾ ಲಡೈ ಸೂರಜ್ ಬಂದೂರು ಇಲ್ಲಿ ಲಡೈ ಲಡೈ ಅವು ಲಡೈ ಮಣ್ಣು ವಾ ನಮಣದ ಲಡೈ ಪೂರ ಮನದ ನ್ಯಾಯಗೆ ಫೋನ್ ದೇಪಂಡ ಸಂಬಂಧ ಬಾರಿ ಇಂಪಾರ್ಟೆಂಟ್ ಮಸ್ತಿನ ಫ್ರೆಂಡ್ಸ್ ಎಲ್ಲೇ ಸರ್ಕಲ್ ಅನ್ನ ಅವು ಹೆಂಗೆ ಎಲ್ಲೆಡ್ದಿಂಚಿ ಇತ್ತಿನ ಮಲ್ಲ ಮುಟ್ಟಲ್ಲ ಅವು ದೇಪಂಡ ಹೆಂಗೆ ಅವು ಬಾರಿ ಇಂಪಾರ್ಟೆಂಟ್ ಅವು ಏತೆ ಲಡೈ ಆವಡು ಏತೆ ಮನಸ್ತಾಪ ಆವಡು ಎಂಚಿನಲ್ಲ ಆವಡು ಎಂಡ್ ಆಫ್ ದ ಡೇ ಐಟಿಡ್ದು ಜಾಸ್ತಿ ನಮ್ಮ ಸಂಬಂಧ ನಮ್ಮ ರಿಲೇಷನ್ಶಿಪ್ ಸೊ ವೈಫ್ನ ವಿಚಾರ ಅಂಚೆನೆ ಬಾಲೆ ಬತ್ತಿ ಬುಕ್ಕ ಲೈಫ್ ಏತು ಮಲ್ಲ ಬದಲಾವಣೆ ಮಲ್ಲ ಬದಲಾವಣೆ ಮಲ್ಲ ಚೇಂಜಸ್ ಬಾರಿ ಅವೇನು ಎಂಚ ಖುಷಿ ಅವೇನು ಆಕ್ಚುಲಿ ಯಾನ್ ಅಪಲ ಪಂಡ್ರೆ ಎಂಕ್ಲ ಪಂದಿತ್ತಾರೆ ಒಂದ್ ಜನ ಅವು ಪಪ್ಪ ಆಯ್ಬೇಕನ್ನಿಗೆ ಗೊತ್ತಾಪಿನಿ ಎಂದು ಒಂಜಿ ಮಗಲ್ ಬತ್ತಿವಕ್ಕ ಗೊತ್ತಾಪಿನಿ ಒಂದು ಈಗ ಮಗಲ್ ಬತ್ತ ಇತ್ತೆ ಯಾನ್ ಪಂಡ ಏರೆಗಳ ಗೊತ್ತಾ ಅಕ್ಲೆಕ್ಲೆಗೆ ಫೀಲಿಂಗ್ ಅವು ಬಾರಿ ಎಡ್ಡೆ ಫೀಲಿಂಗ್ ಬಾರಿ ಖುಷಿ ಇಲ್ಲಡೊಂಜಿ ಇಲ್ಲ ಏತೆ ಸ್ಟ್ರೆಸ್ಡ್ ಏತೆ ಟೆನ್ಷನ್ ಇಲ್ಲ ಪೋಯ್ ಬೆಟ್ಟಿಗೆ ಅಲ್ಲೇನೊಂಜಿ ಆಲೊಂಜಿ ಬತ್ತದ ಕರೆಂಟ್ ಬತ್ತಿ ಬೆಟ್ಟಿ ಪೂರ ಮಾಯ ಅಲ್ಲಿತ್ತ ಓಲ ಸುರುಮಂದಿ ಜಲ್ ಪಾತೆರೆ ಸುರುಮಂದಿ ಜಲ್ ಅಪ್ಪ ಅಮ್ಮ ಒಂದು ಪುರ ಪಾತ ಮೇ ಬಿ ಒಂಚೂರು ಪಾತೆರ್ನ ಲೇಟ್ ಅಂದೇನಲ್ಲಿ ಖಂಡಿತವಾದ್ಲು ಯಾನ್ ತುಳುಟೆ ಪಾತೆರು ಅಂಚ ಬಗ್ಗೆ ಬೆಂಗಳೂರು ಇತ್ತಿನ ಹತ್ರ ಮಾತ ಭಾಷೆಲ್ಲ ಕಲ್ಪಲ್ಲ ಫಿಟ್ನೆಸ್ ಬಗ್ಗೆ ಪೃಥ್ವಿ ಅಂಬಾರ್ನ ಪಾತೆರ್ನು ಬಂದಣ್ಣ ಮಸ್ತ್ ಸಪುರ ಆತೆರು ಫಿಟ್ ಅದಿತ್ತೆ ತೋರ ಆവുന്നിಲ್ಲ ಇದು ತೋರ ಆവുന്നിಲ್ಲ ಯಾನ್ ಒಂಜಿ ರೋಲ್ ಬೋಡಿತ್ತಿಲಕ ರೂಟೀನ್ಸ್ ಎಂಚೊಂಡು ಇರ್ನ ಫಿಟ್ನೆಸ್ ಗೆ ಏತ ಪೊರ್ತು ಕೊರ್ಪಾನ ಇತ್ತೆಂತು ಜಾಸ್ತಿ ಕೊರೊಂದಿಲ್ಲ ಅಟ್ಲೀಸ್ಟ್ ಒಂದು 2 to 3 hours ಇತ್ತೆ ಮಂತೊಂದಿಲ್ಲ ವರ ವೆಯ್ಟ್ ಲಾಸ್ ಮಂತಿತ್ತೆ ಮಸ್ತ್ ವೆಯ್ಟ್ ಲಾಸ್ ಮಂತಿತ್ತೆ ಚೌಕಿದಾರ್ ಸಿನಿಮಾಗ ಐಟ್ PUC ದ ಪುರ ಕ್ಯಾರೆಕ್ಟರ್ ಇತ್ತು ನಂಚದ ಒಂಜಿ 10 kg ಡೌನ್ ಮಂತಿತ್ತೆ ಶೇವ್ಲ ಮನ್ ಪರದಿಕ್ ಇತ್ತೆ 10 kg ಜಾಸ್ತಿ ಮನ್ಪೋಡಿ ಹಾನು ಅಂಚ ಅವು ಮಂತೊಂದಿಲ್ಲ ಸೊ ಎನ್ನ ಚೇಂಜ್ ಆವೊಂದು ರಿಕ್ವೈರ್ಮೆಂಟ್ ಇತ್ತು ಲೆಕ್ಕ ಅಂದ ಅವು ಮಂತಿತ್ತತೆ ಇತ್ತು ನಾನು ಇತ್ತೆ ಎನ್ನ ಡೈರೆಕ್ಷನ್ ದ ಟೈಮ್ ಹೆಂಗ್ ಬಲ್ಕಿ ಆವಡು ಅಂಚ ಕೂಡ ಚೇಂಜ್ ಆವೊಂದು ಉಪ್ಪು ಪಾತ್ರಾಗ ಎಂಚಬಹುದು ಬಟ್ ಫಿಟ್ನೆಸ್ ಯಾಪಲ್ಲ ಹೆಂಗ್ ದುಂಬುಡು ನಿಂಚಿ ಮಾರ್ಷಲ್ ಆರ್ಟ್ಸ್ ಇಷ್ಟ ಡ್ಯಾನ್ಸ್ ಇಷ್ಟ ಜಿಮ್ ಪೋಪ ಒಂದು ದಾಲ ಅಂಚಿನದಲ್ಲ ಗ್ರೇಟ್ ಫಿಟ್ನೆಸ್ ಒಂದು ಅತ್ತು ಬಟ್ ಮನ್ಪೇನ ಅತ್ ಅಂಚ ಬ್ಯಾಕ್ ಟು ಭುವನಂ ಗಗನಂ ಬಂದ ಮಸ್ತ್ ಸಿನಿಮಾಲ್ ಏನ್ ಮಂತರ್ ಇತ್ತ ಕನ್ನಡ ದಿಯರ್ದ ಬೊಕ್ಕ ಏತ್ ಪಿಕ್ಚರ್ ಆಂಡಿರ್ನ ಮಸ್ತ್ ಆಂಡ್ ಪ್ಲಸ್ ಈ ಸಿನಿಮಾ ಏತ್ ಸ್ಪೆಷಲ್ ಅಂದ ಖಂಡಿತವಾದ ಸ್ಪೆಷಲ್ ದೇಪಂಡ ಎಂಕ್ ಯಾಪಲ ಯಾನ್ ಯಾಪಲ ಒಂಜಿ ಸಿನಿಮಾನ ಖಾಲಿ ಎಂಟರ್ಟೈನ್ಮೆಂಟ್ ಮಾಧ್ಯಮ ಅದು ತೂಪುಜಿ ಏತ್ ಕಾಸ್ ಮಂತಂದ ಈತ ಜನ ಬತ್ತ ತೂಯರ್ ಅವತ್ತು ಎಂಕ್ ದಾದ ಮನ ಸಿನಿಮಾ ತೂಯಿ ಬೊಕ್ಕ ಐಟಿಡ್ ದಾಲ ಒಂಜಿ ಆಡಿಯನ್ಸ್ ಗೆ ದಾದ ಒಂಜಿ ಟೇಕ್ ಅವೇ ಉಪ್ಪುಡು ಐಟ್ ದಾಲ ಒಂಜಿ ವ್ಯಾಲ್ಯೂ ಹಾಕ್ಲೆಕ್ಕಿ ಕೊಡು ಭುವನಂ ಗಗನಂ ಖಂಡಿತವಾದ ತೂಯಿ ಪೆಟ್ಟಿಗೆ ಒಂಜಿ ಎಡ್ಡೆ ಮೆಸೇಜ್ ಬಾರಿ ಎಂಟರ್ಟೈನಿಂಗ್ ವೇಡ್ ಕೊರೊಂದುಂಡು ಜನಕಲ್ ತೂಯಿನಕಲ್ ಬಾರಿ ಇಮೋಷನಲ್ ಆವೊಂದುಲ್ಲೆ ಅವು ಬಾರಿ ಖುಷಿತ ವಿಚಾರ ಇಮೋಷನಲ್ ಆಪಿನ ಖುಷಿತ ವಿಚಾರ ಅತ್ ಬಟ್ ಅಕ್ಲೆಗೆ ಎಫೆಕ್ಟ್ ಮಂತೊಂದುಂಡತ್ತೆ ಬಂದು ಅಂಚದ ಅವು ಸ್ಪೆಷಲ್ ಬೊಕ ರೋಲ್ ಯಾನ್ ಪ್ಲೇ ಮಂದಿನ ಬಾರಿ ಸ್ಪೆಷಲ್ ರೋಲ್ ಪ್ರಮೋದ್ ಬಾರಿ ಪೋರ್ಲ್ ಆಕ್ಟ್ ಬಂದಿರು ರೇಷಲ್ ಬಂದು ಕೊಡ್ತಿ ಲವ್ ಎಡ್ಡೆ ಅನುಭವ ಎಡ್ಡೆ ಆಕ್ಟರ್ ಪ್ರಮೋದ್ ಪ್ರೀಮಿಯರ್ ಪದ್ಮಿನಿ ಬಾರಿ ಖುಷಿ ಆತನೆ ಸೂಪರ್ ಫಿಲ್ಮ್ ಪ್ರೀಮಿಯರ್ ಪದ್ಮಿನಿ ರತ್ನಂ ಪ್ರಪಂಚ ಬೊಕ ಸಲಾರಡ್ ಆಕ್ಟ್ ಬಂದಿರು ಬಾರಿ ಎಡ್ಡೆ ಆಕ್ಟರ್ ಒಂಜಿ ಬಾರಿ ಒಂಜಿ ಹೀರೋ ಎಂಚ ಒಪ್ಪೋಡ ಅಂಚ ಉಲ್ಲೇರ ನೆಟ್ಲ ಬಾರಿ ಪೊರ್ಲು ಆಕ್ಷನ್ ಅವಂದು ಪೂರ ಬಾರಿ ಪೊರ್ಲು ಮಂದಿರು ಎಂಕೆ ಅರ್ನೋಟಿಗೆ ಆಕ್ಟ್ ಮನ್ಪುನ
ಟೈಮ್ ಬಾರಿ ಒಂಜಿ ಎಡ್ಡೆ ಕೋಆರ್ಡಿನೇಷನ್ ಇತ್ತು, ಒಂಜಿ ಬ್ರದರ್ಲಿ ಒಂಜಿ ಕೋಆರ್ಡಿನೇಷನ್ ಇತ್ತೆಲ್ಲ ಬಾರಿ ಕ್ಲೋಸ್ ಉಳ್ಳೇರು. ನಮ್ಮ ಕನ್ನಡದ ಒಂಜಿ ಎಡ್ಡೆ ಟ್ಯಾಲೆಂಟ್ ಆರ್ ಪ್ರತಿಭಾ ನನಲಾತ್ ಒಂಜಿ ಮಲಮಲ್ಲ ಫಿಲ್ಮ್ ಮಲ್ಪುಡ ಆಯ್ನ ಒಂಜಿ ಎಡ್ಡೆ ಟ್ಯಾಲೆಂಟ್ ಎಡ್ಡೆ ಮಂದೆರ ರೇಷಲ್ ಡೇವಿಡ್ ಲವ್ ಮೊಕ್ಟೆಲ್ ಟು ದ ಹೀರೋಯಿನ್ ಆರ್ ಪೂರ್ಲು ಮಂದೆ ಬೊಕ ಅಶ್ವತಿ ಹೀರ್ ಪಂಡ ಪ್ರಕಾಶ್ ಅಣ್ಣೆ ಉಲ್ಲೇರು ನೆಟ್ ಪ್ರಕಾಶ್ ತುಮಿನಾಡ್ ಸರ್ ಆರು ಉಲ್ಲೇರು ಪ್ರಜ್ವಲ್ ಕಾಮಿಡಿಯನ್ ಅತ್ತು ಒಂಜಿ ಎಡ್ಡೆ ಪಾತ್ರ ಬಾರಿ ಪೊರ್ಲುಡ್ ಮಂದಿ ಎಂಕ್ ಪಂಡ ಆ ಪಾತ್ರಗ್ ಆರು ಬಾರಿ ಸೂಟ್ ಆಯರ್ ಆ ಪಾತ್ರಗ್ ಏನು ಪಾತ್ರ ಸಿನಿಮಾ ಸೀರಿಯಸ್ ಕಾಮಿಡಿ ಎನ್ನ ಪೋರ್ಷನ್ ಕಾಮಿಕಲ್ ಪೋಪುಂಡು ಸೀರಿಯಸ್ ರಡ್ಲ ಬಟ್ ತೆಲ್ಪೌಂಡು ಮಸ್ತ್ ಕರೆಕ್ಟ್ ನಿಗ್ಲೇನ ಎಡ್ಡೆ ತೆಲ್ಪೌಂಡು ಲಾಸ್ಟ್ಗೆ ಇಮೋಷನಲ್ ಅಲ್ಲ ಮನ್ಪುಂಡು ಅವು ಇರು ತೂಯಿ ಬೊಕ್ಕ ನೀರೆ ಒಂಜಿ ಅಂದಾಜಿ ತಿಕ್ಕೊಂಡು ದುಬೈ ಒಂಜಿ ಪ್ರೀಮಿಯರ್ ಶೋ ಮಂತಾರೆ ಎಂಚೆತ್ತನ್ ರೆಸ್ಪಾನ್ಸ್ ಆಡಿಯನ್ಸ್ ಫೀಡ್ಬ್ಯಾಕ್ಸ್ ದಾದೆ ಎಡ್ಡೆ ರೆಸ್ಪಾನ್ಸ್ ಹರೀಶ್ ಅಣ್ಣೆ ಇತ್ತಾರೆ ಹರೀಶ್ ಶೇರಿಗಾರ್ ಸರ್ ಇತ್ತಾರೆ ಅರೆ ಬಾರಿ ಖುಷಿ ಅಣ್ಣ ಅರೆ ಇಮೋಷನಲ್ ಆದಿತ್ತಾರೆ ಲಾಸ್ಟ್ಗೆ ಆಲ್ಮೋಸ್ಟ್ ಮಸ್ತ್ ಜನ ಬುಲ್ತೇರು ಆಲ್ಮೋಸ್ಟ್ ಮಸ್ತ್ ಜನ ಬುಲ್ತೇರು ಸಿನಿಮಾಡ್ ಎಡ್ಡೆ ರೆಸ್ಪಾನ್ಸ್ ನಮ್ಮ ದುಬೈಡ್ ಆಲ್ಮೋಸ್ಟ್ ಊರ್ದಕ್ಲೆ ಪುನದೆ ಅಂಚ ಎಡ್ಡೆ ರೆಸ್ಪಾನ್ಸ್ ಎಡ್ಡೆ ತೂದು ಮಸ್ತ್ ಖುಷಿ ಅನ್ ಮಸ್ತ್ ಅಕ್ಲೆಗಿಲ್ಲ ಪಂಡ ಎಕ್ಸ್ಪೆಕ್ಟ್ ಮಂತಿತ್ತು ಜರ್ ಪ್ರೀಮಿಯರ್ ಶೋ ಮಂತೊಂದುಲ್ಲೇರು ಒಂಜಿ ಆ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಂಡು ಬಟ್ ತೂಯಿ ಬೊಕ್ಕ ಅಕ್ಲೆಗ್ ಬರೋ ಒಂಜಿ ಎಡ್ಡೆ ಫಿಲ್ಮ್ ತೂತಿನ ಅನುಭವ ಉಂಡು ಎಡ್ಡೆ ಮ್ಯೂಸಿಕ್ ಉಂಡು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಪೂರ ಬಾರಿ ಪೊರ್ಲು ಕೊಡ್ತೇನೆ ಅಂಚದು ಎಡ್ಡೆ ರೆಸ್ಪಾನ್ಸ್ ಎಂಗ್ಲಿ ದಿನ ರೆಸ್ಪಾನ್ಸ್ ಅವು ದಿಗಿದಿ ದುಬೈ ಇಷ್ಟೇ ನಮ್ಮ ಭುವನಂ ಗಗನಂ ಸಿನಿಮಾ ಫೆಬ್ರವರಿ 14 ಪ್ರೇಮಿಲೇನೆ ದಿನ ತಾನಿಯೇ ಬಿಡುಗಡೆ ಆವೊಂದುಂಡು ದಯಗ ಆ ದಿನನೇ ಸೆಲೆಕ್ಟ್ ಮಾಡ್ತಾರೆ ಕಾರಣ ಲವ್ದ ಬಗ್ಗೆ ಸಿನಿಮಾ ರಿಲೇಶನ್ಶಿಪ್ ಬಗ್ಗೆ ಸಿನಿಮಾ ಅಂಚದು ಆಪ್ಟ್ ಅಂದಾಂಡ್ ಬೊಕ ಆ ಡೇಟ್ಲ ನಮಕ್ ಸರಿ ಉಂಡುಂದಾಂಡ್ ಅಂಚದೆ ಫೆಬ್ 14 ಬಂದು ಅಂಚ ಬಂದು ಖಾಲಿ ಲವ್ ಉಂದು ಫ್ಯಾಮಿಲಿ ಸೆಂಟಿಮೆಂಟ್ ಉಂಡು ಕಾಮಿಡಿ ಉಂಡು ಫ್ರೆಂಡ್ಶಿಪ್ ಉಂಡು ಮಾತ ವಿಷಯ ಎಲ್ಲ ಉಂಡು ಬಟ್ ಆ ಒಂಜಿ ದಿನ ವ್ಯಾಲೆಂಟೈನ್ಸ್ ಡೇಗೆ ಒಂಜಿ ರಿಲೀಸ್ ಮಾಡ್ಕೊಂಡು ಒಂಜಿ ಅವಕಾಶ ತೆಗೆದು ಅಂಚ ರಿಲೀಸ್ ಮಾಡ್ಕೊಂಡು ಎಂಕ್ ಲಾಸ್ಟ್ ಇಯರ್ ಇರ್ನ ದಾರಾಬರ ಸಿನಿಮಾ ಎಂಕ್ ಒಂಜಿ ವಿಷಯ ನಿಜವಾದ ಬಾರಿ ಬೇಜಾರುಂಡು ಏನಾಯ್ತು ರಡ್ಡೆಟ್ಟ ಒಂಜಿ ಸಿನಿಮಾ ಥಿಯೇಟರ್ ಕಲ್ಲಿ ತೂತ ಕುಂದಾಪುರದಕ್ಕೂ ಒಂಜಿ ಮಂದಿನ ಸಿನಿಮಾ ಮತ್ಸೆಗಂದ ಏಪಲ ಒಂಜಿ ಎಡ್ಡೆ ಸಿನಿಮಾಲು ಎಟ್ಟ ಟೈಮ್ ಏಪಲ ರಿಲೀಸ್ ಆಯ್ತು ಹೀರೋಗ್ಲ ಒಂದು ಬೆಟ್ಟು ಪೂರ್ಣ ಮಾರ್ಕೆಟ್ ಅದು ಯಾನ್ ಆಯ್ನಾತ್ ರಿಕ್ವೆಸ್ಟ್ ಮಂತಿತ್ತೆ ಮೂಜಿ ಟೀಮ್ ಇಡ್ಲ ರಿಕ್ವೆಸ್ಟ್ ಮಂತಿತ್ತೆ ವರ್ಕ್ ಆಯ್ತು ಒಂಜಿ ಲೆವೆಲ್ ರಿಕ್ವೆಸ್ಟ್ ಮಾಡ್ಬೋದು ಬೊಕ್ಕ ರಿಕ್ವೆಸ್ಟ್ ಮಾಡ್ಬೋದು ಅಕಲ್ನ ಕಾಲ್ ಅತ್ತೆ ಆಬ್ವಿಯಸ್ಲಿ ಫಿಲ್ಮ್ ಟೀಮ್ ದ ಕಾಲ್ ಅಂಚ ಕಾಲ್ ಗೆತ್ತೊಂಡ್ರೆ ಮಂತೇರು ಓಕೆ ಫೈನ್ ಅವಲ ಒಂಜಿ ದಾಖಲೆ ಎನ್ನ ದಾಖಲೆ ಗೊಡ್ಚಂದಿನ ದಾಖಲೆ ಮಾತ್ರ ಬಟ್ ದಾದನ ಫೆಬ್ರವರಿ ಎಂಕ್ ದಾದನ ಕನೆಕ್ಷನ್ ಬರ್ಕೆ ಫೆಬ್ 14 ರಿಲೀಸ್ ಆದಿತ್ತು ಫಸ್ಟ್ ಫಿಲ್ಮ್ ಆಂಡೆ ದಿಯಾ ಫೆಬ್ರವರಿ 7 ರಿಲೀಸ್ ಆತಿತ್ತು ಆಂಡೆ ಪೋಯ್ ವರ್ಷ ಫೆಬ್ರವರಿ ಮೂಜಿ ಪಿಕ್ಚರ್ ರಿಲೀಸ್ ಈ ವರ್ಷ ಫೆಬ್ರವರಿ 14 ಭುವನ ದಾದನ ಗೊತ್ತು ಪೂರಾ ತಿರ್ಗಾ ಒಂದು ಫಿಲ್ಮ್ ನವಂಬರ್ ಯಾಪನ್ ರಿಲೀಸ್ ಮಾಡ್ತಾರೆ ನವಂಬರ್ ಡಿಸೆಂಬರ್ ದಾದನ ತಿರ್ಗಾ ಬರ್ಪಿನಿ ಫೆಬ್ರವರಿಗೆ ಹೌದು ಫೆಬ್ರವರಿ ಲಕ್ಕಿ ಮಂತ ದಾದ ಮಂತ ಗೊತ್ತಿದೆ ಫೆಬ್ರವರಿ 14 ಬರ್ಪಿನ ಭುವನಂ ಗಗನಂಗು ಬಾರಿ ಮಲ್ಲ ಸಕ್ಸಸ್ ತಿಕ್ಕಡ ನಿಂಗು ವಿಶ್ ಮನ್ಪ ತುಳುವೇರು ಇರ್ನ ಸಿನಿಮಾಲೇನ್ ತೂತೇರು ಯಾನ ಇರ್ ಸಿನಿಮಾ ಗಿರೇಗ್ ಫ್ಯಾನ್ಸ್ ಉಲ್ಲೇರು ಬನ್ಪುನ ಹೇಳ್ದಲ್ಲ ಈರಿ ರೇಡಿಯೋ ಚಾನೆಲ್ ಒಂಜಿ ಬಾಲ್ಯದ ವಯಸ್ಸು ಪಾತೇರ ಅಂದಿರ್ತ ಐಕ್ ಬಾರಿ ಮಲ್ಲ ಫ್ಯಾನ್ ಬೇಸ್ ಉಂಡಿ ಒಂಜಿ ಲಾಕ್ ಡೌನ್ ಟೈಮ್ ಉಂಡು ಇನ್ನೊಂಜಿ ವಿಡಿಯೋ ವೈರಲ್ ಆದಿತ್ತು ಆ ಪ್ರಾಂಕ್ ಕಾಲ್ ಬಾಲ್ಯ ಒಂಜಿ ಪಾತೇರ್ ನಂಚಿನ ಐಕ್ಯ ಮಲ್ಲ ಫ್ಯಾನ್ ಬೇಸ್ ಉಂಡು ತುಳುಟು ಈತ್ ಆಡಿಯನ್ಸ್ ಇರೇ ಗುಲ್ಲೇರು ಅಕ್ಲೇನಿ ಈ ಒಂಜಿ ಪಿಕ್ಚರ್ ಗೆ ಪ್ರೀತಿಡ್ ಒಂಜಿ ಲೆಪ್ಪೋಲೆ ಕೊರ್ಪುಂಡದ ಖಂಡಿತವಾಗ್ಲ ಭುವನಂ ಗಗನಂ ಬಾರಿ ಒಂಜಿ ಇಷ್ಟಡ್ ಮಂತಿನಂಚಿನ ಸಿನಿಮಾ ಒತ್ತಂದೆ ಯಾನ್ ಸ್ಪೆಷಲ್ ಪಾತ್ರ ಪ್ಲೇ ಮಲ್ದಿನೆಟ್ ಎನ್ನ ಮನಸ್ಸಿಗೆ ಬಾರಿ ಕೈತಲಿತ್ತಿನ ಒಂಜಿ ಪಾತ್ರ ಅನ್ಪನೊಲಿ ಐತ ಒಟ್ಟುಗು ನಮ್ಮ ಮುಲ್ತ ಪಂಡ ಕುಡ್ಲದ ಶೈಲಿದ ತುಳುನಾಡದ ಶೈಲಿದ ಭಾಷೆನ ನಮ್ಮ ಐಟ್ ಯೂಸ್ ಮಂದ ತುಳುನಾಡದ ಆರ್ಟಿಸ್ಟ್ ನಕ್ಲು ಪ್ರಕಾಶ್ ತುಮಿನಾಡ್ ಸರ್ ಉಲ್ಲೇರು ಪ್ರಜ್ವಲ್ ಶೆಟ್ಟಿ ಬಂಬ್ರಾಣ ಬಂದ್ ರಾಧೇಶ್ ಪ್ರವೀಣ್ ಜೈನ್ ಅಂಜಾನೆ ಮಸ್ತ್ ಜನ ತುಳುನಾಡದ ಆರ್ಟಿಸ್ಟ್ ನಕ್ಲೇನ ಆಯ್ನಾತ್ ಈ ಸಿನಿಮಾಡ್ ಯೂಸ್ ಬಂದೇರು ಡೈರೆಕ್ಟರ್ ಪ್ರಮೋದ್ ಬಂದ್ ಕುಡೋರಿ ಬಾರಿ ಪುಗರ್ತದ ಆಕ್ಟರ್ ರೇಷಲ್ ಡೇವಿಡ್ ಅಶ್ವತಿ ಪುರ ಆಕ್ಟ್ ಮಂದೇರು ಗಿರೀಶ್ ಮುಲಿಮನ್ನೆತ್ತ ನಿರ್ದೇಶಕರು ಖಂಡಿತವಾದ್ಲ ನಿಕ್ಲಿನ ಎಂಟರ್ಟೈನ್ ಮನ್ಪುನ ಒಟ್ಟುಗು ನಿಕ್ಲಿನ ಭಾವನಾತ್ಮಕ ಆದ್ಲ ಈ ಒಂಜಿ ಬೇತನೆ ಲೋಕ ಪತ್ತೊಂಬತ್ತಿನಂಚಿನ ಸಿನಿಮಾ ಫೆಬ್ರವರಿ 14 ರಿಲೀಸ್ ಆವೊಂದುಂಡು ಐದೀದ್ ಬಲೆ ನಿಕ್ಲಿಗೆ ಇಷ್ಟ ಅಂಡ ಬಾಕಿ ದಕಲೆ ತೆರಿಪಾದ್ ಬಾಕಿ ದಕಲೆ ತಂಬಾರಿ ಎಸಿದೆ ಸಂದರ್ಶನದ ಕಡೆ ಟುಲ್ಲ ಒಂಜಿ ಕ್ವಶನ್ ಪ್ರತಿ ಸಲ ಈ ಬಿಗ್ ಬಾಸ್ ಮನ್ಪುನ ಕಾರ್ಯಕ್ರಮ ಬಂದಾಗ ಕೋಸ್ಟಲ್ ದಕ್ಕಲು ತುಳು ತಕ್ಲಿನ ಒಂಜಿ ಅಕಲು ಪಿಚ್ ಮನ್ಪೇರ ಅರ್ಜುನ್ ಕಾಪಿಕಾಡ್ ಸರಕ್ಲ ಬತ್ತಿತ್ತನ ರೂಪೇಶಿಗೆ ಬತ್ತನ ಅರವಿಂದ್ ಎಕ್ಸೆಪ್ಟ್ ಅಂತ ಪೋಯರು ಅವಿನಾಶ್ ಶೆಟ್ಟಿಗೆ ಬತ್ತನ ಆರ್ಲ ಒಂಜಿ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಇಟ್ಟು ಪೋಯರು ಇರೇಕಿಯತ್ ವರ್ಷದ ಬರೋಂದುಂಡು ಅತ್ತು ಬರೋಂದುಂಡು ಬಂದ್ಬಿಡಲ್ಲ ಅಂಚದಲ್ಲ ಯಾನ್ ಪೋತದೆ ಯಾನ್ ಪರ್ಫಾರ್ಮ್ ಬಂದೆ ಅವು ಸ್ಟೇಜ್ ಪರ್ಫಾರ್ಮ್ ಬಂದೆ ಬಾಸ್ ಬಕ್ಕ ಯಾನ್ ಆತ್ ಟ್ಯಾಲೆಂಟೆಡ್ ಇಜ್ಜಿ ನಿಜವಾಗ್ಲೂ ಯಾನ್ ಆತ್ ಟ್ಯಾಲೆಂಟೆಡ್ ಇಜ್ಜಿ ಎಂಕ್ ಆಕ್ಟಿಂಗ್ ಬರ್ಪುಂಡು ಆತೆ ಅಲ್ಪ ಪೋದು ಕೂಡ ಆಕಳ ಲಡೈ ಮಂತದು ಅಲ್ಪ ಪೂರ ಟಾಸ್ಕ್ ಗೀಸ್ಕ್ ಪೂರ ಆತ್ ಪೂರ ನಮಡ ಎಂಡ ದೇವರ್ನಾಜ ಆವಂತು ಯಾನ್ ಮಿನಿ ಪೋಯಡ್ ಕಮಿಂಗ್ ಇಯರ್ಸ್ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಅತ ಫಿಲ್ಮ್ಸ್ ಉಂಡದೆ ಫಿಲ್ಮ್ಸ್ ಐನಾತ್ ಫಿಲ್ಮ್ಸ್ ನೇ ಕಾನ್ಸಂಟ್ರೇಟ್ ಮಾಡ್ಕೊಂಡು ಅಂದ್ ಡೈರೆಕ್ಷನ್ ಮಾಡ್ಬಿಡು ಬಾಲಿನ್ ಪೂರ ಬುರ್ದು ಗುಲ್ಲೋಡ್ ಬಂಡ ಕಷ್ಟ ಬೊಕ ಫಿಲ್ಮ್ ಐನಾತ್ ಫಿಲ್ಮ್ಸ್ ಉಪ್ಪುನ ಹೆಸರು ಅದು
ಸದ್ಯಕ್ಕೆ ಎಂಕ್ ಏನ ಬಂಡೆ ಎನ್ನ ಏನ ಪುದರ್ ಬತ್ತನಲ್ಲ ಫಿಲ್ಮ್ಡ್ ಬರ್ಡ್ ಬಂಪಿನ ಇಂಟೆನ್ಷನ್ ಬೇತೆ ಡಿಬೇಟ್ ಮನ್ಪರೆಗ್ ಇಂಟೆನ್ಷನ್ಸ್ ಇಜ್ಜಿ ಬೊಕ ಯಾನ್ ಪೋಯಡಲ್ಲ ಯಾನ್ ಅತ್ಯಂತ ಬೋರ್ ಆಯ್ನ ಪಂಡ ಜನಕ್ಲೆ ಬೋರ್ ಅವು ಏನ ಬೋ ಮಾರ ಬೊಚ್ಚಿ ಮಾರ ಪನ್ವೇರ್ ಜನಕ್ಲೆ ಮೇಡ ಆಪುಜಿ ಪನ್ವೇರ್ ಸೊ ಅಂಚದ್ ಆತ್ ಪೂರ ಕಾಂಪಿಟೇಟಿವ್ನೆಸ್ ಇಜ್ಜೆಂಕ್ ಆಯ್ನ ಫಿಲ್ಮ್ಸೇ ಮಂತೊಂ ಪೋಯಿ ಬಂದ ಆತೆ ಇಂಟೆನ್ಷನ್ ಉಪ್ಪುನು ಒಂಜಾತ್ ವರ್ಷ ಫಿಲ್ಮ್ಸ್ ಮನ್ಪೊಡು ಬೊಕೊಂಜಿ ಊರು ಬರಡು ತೋಟಡ್ ಕುಲ ನೋಡು ಆತೆ ಬೊಕದಾಲ ಇಜ್ಜಿ ಬೊಕದಾಲ ಮಸ್ತ್ ಮಸ್ತ್ ಮಲ್ಲ ಡ್ರೀಮ್ಸ್ ದಾಲ ಇಜ್ಜಿ ಅಂಚ ಯಾನ್ ದಿಯೊಂದು ಪೋಪಿನ್ಲ ಇಜ್ಜಿ ಹ್ಯಾಪಿ ವಿತ್ ದಿಸ್ ಚಿತ್ತೆ ಪೋವಂದು ಪುನ ಜನರೇಷನ್ ಸ್ಪೀಡ್ ಈರ್ ತೂವೊಂದು ಪುಲಗೆ ಎಂಚೋಂಡು ಮೊಬೈಲ್ಗೆ ಕಂಡಪಟ್ಟ ಎಡಿಕ್ಷನ್ ಜೋಕ್ಲೆಗ್ ಬುಲ್ತುನ್ನ ಒಂಜಿ ಟೈಮ್ ನಮ್ಮದಾದ ಚಾಕ್ಲೇಟ್ ಕೊರೊಂದಿತ್ತ ಒಂಜಿ ಟೈಮ್ ಪಿದ ಇಂಚ ತಟ್ಟೊಂದು ಬೋದಾಕ್ಲೇನ ಸಮಾಧಾನ ಮಂತಂತ ಇತ್ತೆ ಸಮಾಧಾನ ಮನ್ಪುನ ಏರೆಗ್ಲ ಪೇಷನ್ಸ್ ಏಜಿ ಬುಲ್ತಿನ ಬೆಟ್ಟಿಗೆ ಟ್ಯಾಬ್ ಕೊರ್ಪಿನಿ ಮೊಬೈಲ್ ಕೊರ್ಪಿನಿ ಗೊಬ್ಬರ ಕೊಡ್ಪಿನಿ ನಿಜವಾದ ಎಡಿಕ್ಷನ್ ಅಂಡ್ ಆಕ್ಲ ಕಣ್ಣುಗಳ ಎಫೆಕ್ಟ್ ಆಪುನಿ ನೀರ್ ಎಂಚವೆಂತು ಖಂಡಿತ ಅದಾವ ಬಾರಿ ಬಂಗೊಂಡೈತಿ ಎನ್ನ ಬಾಲೆನೇ ಉಳ್ಳಲ್ಲ ಅಲ್ಲೆಗ್ಲ ಕೆಲವೊಂದ್ಸರಿ ಮೊಬೈಲ್ ಒಂದು ಪೂರ ಮನ್ಪುರ ಅವು ಏನು ಪಂಡ ಕಂಟೆಂಪ್ರರಿ ವರ್ಲ್ಡ್ ನಮ್ಮ ಪೋಂದಿಲ್ಲ ಪೋನಾಗ ಏತ್ ಸೇಫ್ ಆದ ಉಪ್ಪೊಲಿ ಆತ ಸೇಫ್ ಆದ ಉಪ್ಪುನ ಎಡ್ಡೆ ಅಂತೋದು ಖಂಡಿತವಾದ್ಲ ಸೋಷಿಯಲ್ ಮೀಡಿಯಾ ಮೊಬೈಲ್ ಭಾರಿ ಮಲ್ಲ ಅಡಿಕ್ಷನ್ ನಮ್ಮ ನಮ್ಮ ಟೈಮನ್ ಎತ್ತೋ ಟೈಮನ್ ಐತವಲ್ಲ ವರ್ಚುವಲ್ ಅದು ಈ ಒಂಜಿ ಇಮ್ಯಾಜಿನರಿ ಲೋಕಡ್ ನಮ್ಮ ಬದುಕೊಂದಿಲ್ಲ ಈತ ನಮ್ಮ ಇಂಚ ಬದುಕು ನಡೆದು ಜಾಸ್ತಿ ಇಮ್ಯಾಜಿನರಿ ಲೋಕಡ್ ಬದುಕೊಂದಿಲ್ಲ ಅವು ಬಾರಿ ಮಲ್ಲ ಡೇಂಜರ್ ಅವು ದಯಪಂಡ ಇಲ್ಲ ಬೈದನ್ ಸೊ ನಮ್ಮ ಇಂಚ ಬದುಕು ನೆಡ್ದು ನಮ್ಮ ಏನು ಸ್ಪರ್ಶ ಜ್ಞಾನನೇ ಇಜ್ಜಿ ನಮಕ್ ಬಟ್ ಖಾಲಿ ಒಂದೆಟ್ಟು ತೂಪಿನಿ ಅವನುಂಡು ಸರ್ಪ್ರೈಸ್ ಅವೊಂದಿಜ್ಜ ಒಂಜಿ ವಿಚಾರ ತೂಪಿಟ್ಟು ಏರ್ಲ ಸರ್ಪ್ರೈಸ್ ಆಪುಜರಿತ್ತೆ ಅಂಚ ಆಪುಜರ್ ಅಂದ ಓಕೆ ಸೊ ಅವು ಒಂಜಿ ಅವು ಡೇಂಜರ್ ಅವು ಖಂಡಿತವಾದ್ಲೇ ಡೇಂಜರ್ ಒಂಜಿ ಲೈನ್ ಒಯ್ಪೊಡು ಇಜಿನ ಬಾರಿ ಬಂದ ಪ್ಲಸ್ ಏನ ಪಂಡ ದುಮ್ಮದ ಲೆಕ್ಕ ಬುಕ್ಸ್ ಓದು ನಾವಡು ನ್ಯೂಸ್ ಪೇಪರ್ ತೂಪಿ ನಾವಡು ಅವು ಪೂರ ಮಸ್ತ್ ಕಮ್ಮಿ ಆವೊಂದು ಅಂಚಾದ ಬೌದ್ಧಿಕ ಒಂಜಿ ವಿಚಾರ ಉಂಡದೆ ಆ ಪ್ರಬುದ್ಧತೆ ಕಮ್ಮಿ ಆವೊಂದು ಎಂಕ್ ಫೀಲ್ ಆವೊಂದು ಅದೇ ಗೊತ್ತಿಜೆ ಎಂಕ್ ಆಡಿಯನ್ಸ್ ದ ಎಂಕ್ ಎನ್ನ ಲೆಕ್ಕ ನನ್ನ ಪೂರ ಲೆಜೆಂಡ್ಸ್ ನಕಲು ಪುಟ್ಟು ಜೇರು ಬನ್ಪಿನ ಒಂಜಿ ಆ ಒಂಜಿ ಒಂದು ಆತ ಮಲ್ಲ ಲೆಜೆಂಡ್ಸ್ ನಕಲು ದುಂಬಿತ್ತಿನ ಲೆಜೆಂಡ್ಸ್ ನಕಲು ಬಿಡುತ್ತೆ ಅಂಚಿನ ಲೆಜೆಂಡ್ಸ್ ನಕಲು ನನ್ನ ಬರೇರು ಬನ್ಪಿನ ಪಂಡ ಕಾನ್ಸಂಟ್ರೇಷನ್ ಮನ್ಬರೆಗೆ ಆಪುಜಿತ್ತೆ ಪಂಡ ನಮ್ಮ ಬಾರಿ ಚಂಚಲ ಅವನ್ ಪೋಪ ಐತೆ ಒಂಜಿ ರೀಲ್ 30 ಸೆಕೆಂಡ್ ಪಂಡ ಆ ಒಂಜಿ 15 ಸೆಕೆಂಡ್ ಆಯ್ಬಿಟ್ಟು ಗೆಪ್ಪು ಪನ್ನಾಗ ಅವು ಏತ್ ಎಫೆಕ್ಟ್ ಆಪುನ್ ಪಂಡ ನಮ್ಮಲ ಅಂಚನೆ ಆವೊಂದಿಲ್ಲ 15 ನಿಮಿಷ ಒಂಜಿ ಕಾನ್ಸಂಟ್ರೇಷನ್ ಕೊಡ್ಬೋದು ಒಂದು ವರ್ಷ ಬಾರ ಇಂಚ ಅಂಚ ಅವು ಬೈ ಡಿಫಾಲ್ಟ್ ನಮ್ಮ ಮೈಂಡ್ ವರ್ಕ್ ಮನ್ಪುಂಡು ಒಂಜಿ ಕುಡೊಂಜಿ ಬಾರಿ ಮೆಟೀರಿಯಲಿಸ್ಟಿಕ್ ಆವೊಂದಿಲ್ಲ ಎಂಕ್ ಫೀಲ್ ನೆಕ್ಸ್ಟ್ ದ ಜನರೇಷನ್ ಯಾನ್ಕು ತೂಯಿನ ಮಟ್ಟಿಗೆ ಎಲ್ಲಿ ಜನಕ್ಲೆ ತೂನಾಗ ಓ ಶೂ ಪಾಡ್ದೆ ಓ ಬ್ರ್ಯಾಂಡ್ ದ ಪ್ಯಾಂಟ್ ಪಾಡ್ದೆ ಆಯನ ಎಂಚಿನ ಉಂಡು ಆಯನ ಕಾರ್ ಹೋಗು ಅವೇ ಪಾತಿರೊಂದುಲ್ಲೇರ್ ಆ ಏತ್ ಕೈಂಡ್ ಉಲ್ಲೆ ಏತ್ ಜನಕ್ಕೆ ಸಹಾಯ ಮಂದೆ ಆಯನ ವರ್ಚಸ್ ಎಂಚಿನ ಅವು ಪೂರ ಪೋಂಡು ಏರೇರ ವಿದೌಟ್ ಎನಿ ರೀಸನ್ ಏರೇರ ವೈರಲ್ ಆವೊಂದುಲ್ಲೆ ಏರ್ ನಿಜವಾದ ವೈರಲ್ ಆವಡು ಎಡ್ಡೆ ಕೆಲಸ ಮಂತದ ಎಡ್ಡೆ ಒಂದು ಮಂತ್ ಅಕ್ಲು ವೈರಲ್ ಆವೊಂದಿಚ್ಚರು ಅಕ್ಲೇನು ಕೇನ್ ನಕ್ಲಿಚ್ಚರು ಸೊ ಅಂಚಿನ ಪೂರ ತೂನ ಒಂಚೂರು ಪೋಡಿಗೆ ಹಾಕೊಂಡು ಒಂಜಿ ಉದಾಹರಣೆ ಮಸ್ತ್ ಮೋಕೆ ಮನ್ಪುನ ರಜನಿ ಶೆಟ್ಟಿ ನಿಜವಾದ ವೈರಲ್ ಅಂದ್ ಅವೇ ಪನ್ನಿ ಯಾನೆ ರೆಡ್ಡೆ ಬೇಲೆ ಮನ್ಪುನಾಗ್ಲೆ ಎಂಬುದು ಏನೇನ ಎಂಚಿನ ವಿಷಯ ಕೂಡ ತಪ್ಪೊಂದು ಪನೊಂದಿಜ್ಜಿ ಅವು ಒಂಜೊಂಜಿ ಜನಕ್ಕಲ್ ತೂಯಿಲ ಲೆಕ್ಕತೆ ಅವು ಆಲ್ಗೋರಿತಮ್ ಎಂಚ ವರ್ಕ್ ಆಪುನ ಹೆಂಗ್ ಗೊತ್ತಿಜ್ಜಿ ಬಟ್ ಯಾನೇನ ಮನ್ಪಿನಿ ಮಂಡ ಆಯ್ನಾತ್ ಒಂಚೂರು ರಚನಾತ್ಮಕವಾದ ಒಂಚೂರು ಕನ್ಸ್ಟ್ರಕ್ಟಿವ್ ಆದ ನಮ್ಮ ಥಾಟ್ಸ್ ಕೊಡ್ಬೇಕು ಒಂದು ಮೆಟೀರಿಯಲಿಸ್ಟಿಕ್ ಥಾಟ್ಸ್ ಏನೊಂಡು ಆಯ್ಡ ಅವು ಉಂಡು ಒಂದುಂಡು ಅವು ಬುಡ್ದು ಒಂಚೂರು ಬೇತೆ ಜನಕಲ್ನ ಕಡೆ ರಿಲೇಷನ್ಶಿಪ್ದ ಕಡೆ ಒಂಜಿ ಇಂಟರ್ಪರ್ಸನಲ್ ರಿಲೇಷನ್ಶಿಪ್ ಬಗ್ಗೆ ಒಂಚೂರು ಕರುಣೆ ಅವು ಪೂರ ಜನಕಲ್ ಒಂಚೂರು ಮೂಡೋಡು ಎಂಕ್ ಪೋಡಿಗೆ ಆಪನ ಅವು ಪೂರ ಸಿಚುವೇಶನ್ ತೂನಾಗ ಎಂಕೆ ಒಂಥರ ಪಂಡ ಈತ ಏರ್ಲ ಸೈತೇರ್ ಪನ್ನಾಗಲ್ಲ ಸೈತಾರ ಪನ್ಪಿನ ಒಂಜಿ ಸಿಚುವೇಶನ್ ಬೈತಂದು ಅವು ಒಂಚೂರು ಎಂಕ್ ಪೋಡಿಗೆ ಆಪನ ಅವೈತೆ ಐಕೆ ಸಜೆಷನ್ ಕೊರ್ಪನೆ ಮಲ್ಲ ಅಂಡ್ ಅಡಿಕ್ಷನ್ ವಿಚಾರ ಬಂದ ಯಾನ್ಲ ಅಡಿಕ್ಟ್ ಆದಿತ್ತೆ ದುಂಬು ಲಾಕ್ಡೌನ್ ಟೈಮ್ ಔಟ್ ಆಯ್ತು ನೋಡು ಕ್ಯಾಂಡಿ ಕ್ರಶ್ ಈ ನಿಜ ಬಂದ ಕ್ಯಾಂಡಿ ಕ್ರಶ್ ಗೊಬ್ಬುದು ವಾಲ್ ಲೆವೆಲ್ಗೆ ಆದಿತ್ತೆ ಬಂಡ ಎಂಕ್ ಈತ ಈ ಕಲರ್ ಬಾರ್ದಾರ ಈತ ಗ್ರೀನ್ ಬಾರ್ದಿತ್ತನ ಇಂಚ ಮನ್ಪುಗಂದ್ಲ ಆ ಲೆವೆಲ್ಗೆ ಏನ್ ಮಾರ್ಲೆ ಆದಿತ್ತೆ ಸೊ ಅವು ಪೂರ ಭಯಂಕರ ರಾಂಗ್ ಅಡಿಕ್ಷನ್ ಅವು ಪೂರ ಸೊ ಆಯ್ನಾತ್ ಒಂಚೂರು ಬುಕ್ಸ್ ಓದಾರೆ ಟ್ರೈ ಮನ್ಪಾಡು ಮಾತಾಕಲ್ಲ ಅಂಚದಲ್ಲ ಆಧ್ಯಾತ್ಮದ ಒಲವು ಬಂದು ಯಾನ್ ಏನ ಮನ್ಪಿನಿ ಅವು ಯಾನ್ ಮೂಲ ಅನೌನ್ಸ್ ಮನ್ಪ ವಿಷಯ ಎಂಕ್ ಟ್ರಾವೆಲಿಂಗ್ ಇಷ್ಟ ದೇವಸ್ಥಾನಗ ಅಡೆಗಡೆ ಪೋಂದು ಅವು
ಅದ್ಯಾತ್ ಮತ್ತೆ ನಾವು ಎಂಕ್ಲು ಅನೌನ್ಸ್ ಮಂತದ್ದು ಪನ್ಪಿನ ಅಥವಾ ಮಾರ್ಕೆಟ್ ಮನ್ಪುನ ವಿಚಾರ ಆಗ್ತದೆ ಅವು ನಮ್ಮ ಪರ್ಸನಲ್ ಇರ್ತ ಪಾತೆರ್ನ ಒಂಜಿ ಇರುಡ ಸಾಫ್ಟ್ನೆಸ್ ಉಂಡು ಬನ್ನಗ ಇರೊಂತೆ ಅಂಚಿ ಒಲೋಡು ಉಳ್ಳಾರೆ ಎಂಕಿ ಎನಿಸೊಂದು ನಂಚಕೆ ಓಕೆ ಬಟ್ ಅವೇನ್ ನಮ್ಮ ಒಲ್ಲ ಪನ್ಪಿನ ಅಂಚಿನ ದಾಲೆಜಿ ಮಾತಕಲ್ಲ ಒಂಚೂರು ಆ ಒಂಜಿ ಒಲವು ಇತ್ತನ ಮೇನ್ ಅದ ಟ್ರಾವೆಲ್ ಮನ್ಪುಡು ಒಂದು ಯಾನ್ ಪನ್ಪಿನ ಮಾತಕಲೆಲ್ಲ ಟ್ರಾವೆಲ್ ಮನ್ಪುಡು ಖಾಲಿ ಇನ್ಸ್ಟಾಗ್ರಾಮ್ ನೆಟ್ ಬೊಕ ವಿಡಿಯೋ ಮಂತದ ಟ್ರಾವೆಲ್ ಮನ್ಪುನ ಕೋಶ ಅಂದ ಕೋಸ್ಕರ ಟ್ರಾವೆಲ್ ಖಾಲಿ ವಿಡಿಯೋಗೆ ಟ್ರಾವೆಲ್ ಅತ್ತು ನಿಜ ಟ್ರಾವೆಲ್ ಮಂತ್ ಒಂಜಾತ್ ಜನಕ್ಕೆ ಪೋದು ಮೀಟ್ ಮಂತದ್ದು ಒಂಜಾತ್ ತೆರಿಯೊಂದು ಅವು ಪೂರ ಮನ್ಪೋಡು ಎಂಕ್ ಎನ್ನ ಸಜೆಷನ್ ಮಾತಾಡ್ಲಿ ಆತ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಈತ್ ಬರ್ತು ಟೈಮ್ ಬರ್ತು ಇರ್ನ ಅಪ್ಕಮಿಂಗ್ ರಿಲೀಸ್ ಫೆಬ್ರವರಿ 14th ದಾನಿ ಭುವನಂ ಗಗನಂ ಪನ್ಪಿನ ಸಿನಿಮಾ ಬರೊಂದುಂಡು ಮಸ್ತ್ ಮಸ್ತ್ ಎಡ್ಡೆ ಆಡ್ಬರು ಹಾರ್ಟ್ಲಿ ವಿಶ್ ಮಂತ್ ಒಂದು ಈ ಸಿನಿಮಾ ಖಂಡಿತ ಎಡ್ಡೆ ಆಡು ಮಂದು ಆಲ್ ದಿ ವೆರಿ ಬೆಸ್ಟ್ ಮಂತ್ ಥ್ಯಾಂಕ್ ಯು ಎಸ್ ಒಂದು ನಿಕಲು ತೂಯಿನಂಚಿನ ಭುವನಂ ಗಗನಂ ಸಿನಿಮಾದ ಬಗ್ಗೆ ನಾಯಕ ನಟ ಏನಂಚಿನ ಪೃಥ್ವಿ ಅಂಬಾರ್ ಪಾತೆರ್ನಂಚಿನ ಪಾತೆರ ಇನಿತ ನಮ್ಮ ಇಂಜಿ ಸಂದರ್ಶನ ಮನ್ಪೆರ ನಮಕ್ ಲೊಕೇಶನ್ ಪಾರ್ಟ್ನರ್ ಅದು ಗಾಂಧಿ ಸ್ಕ್ವೇರ್ ಕುಡ್ಲದ ಗಾಂಧಿನಗರ ಮಣ್ಣಗುಡ್ಡೆ ಉಡುಪುನಂಚಿನ ಗಾಂಧಿ ಸ್ಕ್ವೇರ್ ದಕ್ಕಲು ಲೊಕೇಶನ್ ನಮಕ್ ಆಪರ್ಚುನಿಟಿ ಕೊಡ್ತಿರಕ್ಲಿಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಮನ್ನೊಂದು ಒಂದು ಇನಿತ ವಿಡಿಯೋ ಫೆಬ್ರವರಿ 14ನೇ ತಾರೀಕು ಪೃಥ್ವಿ ಅಂಬಾರ್ ಮೇಲೆ ನಟನೆದ ಭುವನಂ ಗಗನಂ ಸಿನಿಮಾ ಬಿಡುಗಡೆ ಒಂದುಂಡು ಬಹುಶಃ ಈ ಸಂದರ್ಶನ ಬರ್ಪಿನ ಹೊರತುಗು ಬುಕ್ ಮೈ ಶೋಟು ಒಂಜಿ ಚಿತ್ರದ ಬುಕಿಂಗ್ಸ್ ಎಲ್ಲ ಓಪನ್ ಆದಿಪ್ಪು ಪೋಲೆ ಟಿಕೆಟ್ ಬುಕ್ ಮನ್ಪುಲೆ ಐರ್ ದುಂಬು ಸಿನಿಮಾದ ಟ್ರೈಲರ್ ತುಲೆ ದಾದನ ಒಂಜಿ ಸ್ಪೆಷಾಲಿಟಿ ಉಂಡು ಯಾನಂತ ಟ್ರೈಲರ್ ತುಯೆ ಮಸ್ತ್ ಖುಷಿ ಅಂಡು ಈ ಸಂದರ್ಶನ ಮನ್ಪುನ ಎನಿತ ದಿನನೇ ಯಾನ್ ಪ್ರೀಮಿಯರ್ ಶೋ ಅಂತೂ ಒಂದುಲ್ಲೆ ಬಹುಶಃ ಎಲ್ಲ ಆತನ ಎಲ್ಲಂಜಿದುಲೆ ಐತ ಬಗ್ಗೆ ಬರೆದು ಪಾಡುವೆ ಅದನ್ನ ಖಂಡಿತ ನಿಕ್ಲಿಗೆ ಯಾನು ತೆರಿಪವೆ ಪನ್ನೊಂದು ಯಾನು ಕುಡೊಂಜಿ ಕಲಾವಿದರನೊಟ್ಟಿಗೆ ಹೋಮ್ ಟೂರ್ಡ ಸಂದರ್ಶನದ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ನಮಸ್ಕಾರ ಧನ್ಯವಾದ.